ರಮ್ಯಾಚಾರ್ಯ ಹಾಯ್. ರಮ್ಯಾಕ್ಕ ಬತ್ತೇರಿ ರಮ್ಯಾ ಅಕ್ಕ ಮುರಾಣಿ ಬರಂದಿತ್ತನಾರೆನ ಅಂದಂದಾರಿ ಹಾಯ್ ಹಾಯ್. ಹಾಯ್ ರಮ್ಯಕ್ಕ ಎಂಚೊಲ್ಲರು ವನಸ್ ಮಲ್ತಾರೆ ದಾದ ಕಜುಪ್ಪು ಎಂಕುಲು ಪಾತೆರ್ನ ಕೇಂಡೆ. ಲೈವ್ಗೂ ಸ್ವಾಗತ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ರಮ್ಯಾ ಅಕ್ಕ. ಫಸ್ಟ್ ಕಿರೀಟ ರಮ್ಯಾ ಅಕ್ಕಗ್. ಹಾಯ್ ಒನಸ ಆತಿಜಿ ಪನೊಂದುಲ್ಲ ಲೇಟಾಯಿನಿ ಒನಸ್ ದಾದಾ ಸ್ಪೆಷಲ್ ಉಂಡಾಯಿನಿ ಇದಲ್ಲ. ಅಲ್ಲ ಬುದ್ಧಾರ ಪೂರ ಚೇಂಜ್ ಮಲ್ದೆರ್ ಅಂದ್. ಇಜ್ಜಿ ಅಂಚನತ ಸೇಮ್ ಇತ್ತ್ಂಡತ. ಸ್ಪೆಷಲ್ ದಾಲೆಜ್ಜಿ ವೆಜ್ಜಿಗೆ ಇನ್ನು ಶುಕ್ರವಾರತ್ತೆ ವೆಜ್ಜಿ. ಯಾನೆ ಮುರಾಣಿದ ರಮ್ಯಾನೆ ಪನೊಂದುಲ್ಲೆರ್ ಅಂದೆ. ಯಾನ್ ಇರು ಮತ್ತೆ ಮುರಾಣಿದಾನೆ ರಮ್ಯಾನ ಓಕೆ ಓಕೆ. ಯಾನ್ ಬನ್ನಿ ಕರೆ ಇರ್ ಬೊಕ್ಕ ಮುರಾಣಿ ಬೊಕ್ಕ ಬತ್ತಿಜಾರತ್ತ ಇರ್ ಅಂಚ ಒಂಚೂರು ಕನ್ಫ್ಯೂಸ್ ಆಂಡ್. ಈರೇನಾ ಮುರಾಣಿದಾರೆನ ಇನಿತಾರ್ ಬೇತೆನ ಮುರಾಣಿದಾರ್ ಬೇತೆನ ಅಂದ್. ಆಕ್ನ ಪುದರಂಚಿನ ಬರೋರು ಬರ್ಪೆರತ್ತ. ಅಂಚ ಬೊಕ್ಕ ವಿಶೇಷ ಇರ್ನ ಅವರುಡು. ಲೈವ್ ಜಾಯಿನ್ ಆಯರೆ ಆಯ್ಜಿ ಅಂದೆ ಓ ಇನಿ ಬತ್ತಾರತೆ ಟ್ಯಾಂಕ್ಸ್ ಇರೆಗ್. ಮಸ್ತ್ ಥ್ಯಾಂಕ್ಸ್ ಸಪೋರ್ಟ್ ಮಲ್ತಾರತೆ. ಕಿರಣ್ ಕೆ ಹಾಯ್ ಬ್ರದರ್ ಇರ್ ಫಸ್ಟ್ ಟೈಮ್ಗ್ ಲೈವ್ಗ್ ಬತ್ತಿನ ಕಿರಣ್. ಕಿರಣ್ ಬ್ರದರ್ ಥ್ಯಾಂಕ್ ಯು ಇರೆಗ್ ಲೈಕ್ ಕೊರ್ಚೆರಂಜಿ ಲೈಕ್ ಕೊರ್ಲೆ ಎಂಚಲ್ಲರ್ ಒನಸಾಂಡೆ ದಾದಾ ಸ್ಪೆಷಲ್. ಮುರಾನಿ ಪೋರ ದಾದೆ ರಮ್ಯಾಕ್ಕ ಮುರಾನಿ ಪೋರ. ಮುರಾಣಿ ಬರ್ರ ನಿಪ್ಪು ಮುರಾಣಿ ನಮಸ್ತೆ ನಮಸ್ತೆ. ಯಾಲ್ಲ ಕೈ ಮುಗ್ಗಿ ಅವೇ. ತನುಶ್ರೀ ಹಾಯ್. ಆರ್ಲ ಫಸ್ಟ್ ಟೈಮ್ ಬತ್ತೀನಿ. ಹಾಯ್ ತನುಶ್ರೀ ಸಿಸ್ಟರ್ ಆದಿಪ್ಪೊಡು. ಲೈವ್ಗ್ ಇರ್ಲ ಫಸ್ಟ್ ಟೈಮ್ ಬತ್ತೀನಿ ಸ್ವಾಗತ ಇರೆಗ್ ಲೈವ್ಗು. ಎಂಚಲ್ಲರ್ ತನುಶ್ರೀ ಸಿಸ್ಟರ್ ಒನಸಾಂಡೆ ದಾದಾ ಸ್ಪೆಷಲ್. ನಿಮ್ಮ ಊರಲ್ಲಿ ಮಳೆ ಬರ್ತಾ ಉಂಟಾ ಇಲ್ಲ ಕಿರಣ್ ಬ್ರದರ್. ಮಳೆ ಇಲ್ಲ ಈಗ ಕಿರಣನ ಇಂಚಿ ಬರ್ಸೆಜ್ಜಿ ಈರ್ನ ಬರ್ಸಾರ್ಪುಂಡು ಈರ್ನ ಊರುವೋಲು ಕಿರಣ್ ಬ್ರದರ್. ಆರ ಇರ್ ತುನಿತ ಕನ್ನಡನ ತುಳುವ ನೀವು ಇರ್ ಕನ್ನಡ ಕನ್ನಡ ಕಮೆಂಟ್ ಮಲ್ತಾರತ್ತೆ ಅಂಚೆಕೇನಿ ಕನ್ನಡದಾರ ತುಳುತಾರ ಗೊತ್ತುಜ್. ತುಳು ಬತ್ತುಜಿ ತುಳು ಬರ್ಪುಜಿ ಪಲ್ಲೆ ಕನ್ನಡ ಪಾತೆರ್ವ. ಅ ಪನ್ಪೆರಾರ್ ತುಳು ಬರ್ಪುಜಿಂದ ಬರ್ಪುಜಿಂದ್. ಅರ್ ತುಳುತಾರೆ ನಂಡೆ ಆ ದಿಪ್ಪುಂದು ಗೆಸ್ ಮಲ್ತೀನಿ. ತನುಶ್ರೀ ಸಿಸ್ಟರ್ ಉಳ್ಳಾರ. ಕಿರಣ್ ಬ್ರದರ್ ಇದ್ದೀರಾ. ನನ್ನದು ಸುಳ್ಯ. ತನುಶ್ರೀ ಸಿಸ್ಟರ್ ನಿಮ್ದೂರು ಸುಳ್ಯವಾ. ನಿಮಗಿಂತ ನನ್ನ ಮಾತನ್ನು ಮರೆತು ಹೋಯ್ತಾ. ಹಾಗಂದ್ರೆ ಎಂತ ಎಂತ ಕಿರಣ್ ಬ್ರದರ್. ಅದು ನೀವೇನಾ ನಿಮ್ಮದು ಕೂಡ ಚೇಂಜ್ ಬರ್ತಾ ಉಂಟು ಮಾರಲ್ಲಿ. ಅನ್ನಿಯ ಇಲ್ಲಿ ನೇಮ್ ಎಲ್ಲ ಚೇಂಜ್ ಬರ್ತಾ ಉಂಟು ಕಿರಣ್ ಬ್ರದರ್ ನೀವಾ ಓಕೆ ಓಕೆ ಸ್ವಾರಿ ಸ್ವಾರಿ. ಹೆಸರೆಲ್ಲ ಚೇಂಜ್ ಮಾಡ್ ಇಲ್ಲಿ ಲೈವ್ ಅಲ್ಲಿ ಈಗ ನಿಮ್ಮ ಹೆಸರೆಲ್ಲ ಚೇಂಜ್ ಬರ್ತಾ ಉಂಟು ಮಾರ್ರೆ. ನಿಮ್ದು ನೇಮ್ ಇದ್ದದ್ದು ಕಿರಣ್ ಅಂತ ಇತ್ತಲ್ಲ ಕಿರಣ್ ಕೆ ಅಂತ ಅಷ್ಟೇ ಇತ್ತದು ಈಗ
ಎಡಲ್ಟ್ರಾ ಹಾಕಿ ಕಿರಾನ್ಕಿ 998 ಅಂತ ಬರ್ತಾ ಉಂಟು. ಹಾಗೆ ಕನ್ಫ್ಯೂಸ್ ಆಯ್ತು, ಗೊತ್ತಾಗ್ಲಿಲ್ಲ. ಸಾರಿ. ಓ, ನೀವು ಡೈಲಿ ಬರುವಾರೆ ಅಲ್ವಾ? ಮತ್ತೆ ಯಾರಿಗೆ ಓಕೆ ಸಾರಿ ಓಕೆ ಕಿರಣ್ ಬ್ರದರ್. ಅದಕ್ಕೆ ಸಾರಿ ಪುದರ್ ಚೇಂಜ್ అయిన కారు అనిపింది ನನ್ನಕ್ಕೆ ಕಂಪಿಸಂಡು ತನುಶ್ರೀ ಸಿಸ್ಟರ್ ಉಲ್ಲಾರೆ ಉನಸಂಡೆ ಇರಿ ತುಳು ಬರ್ಪನೆ ಕನ್ನಡನ ಐಕೋರ್ ಜರಂಜಕ್ಕಲ್ಲ ಐಕೋರ್ಲವೇ ಕಿರಣ್ ಬ್ರದರ್ ನೀವಾ? ಓಕೆ ಗೊತ್ತಾಯ್ತು ಈಗ. ಆ ರಂಜ ಪನ್ನೆಟ್ ಗೊತ್ತಾಂಡೆ ಎಂಗ್ಲಿಗೆ ನಾನು ಮರತ್ತುಜಪ್ಪ ಏರೆಲ್ಲ ಮರದುಜಿ ಐ ಆಮ್ ವರ್ಕಿಂಗ್ ಫಾರ್ ಸೌದಿ ಅರೇಬಿಯಾ ಮೇಲ್. ಓಕೆ ಓ ನೀವು ಬ್ರದರ್. ಬಾರಿ ದೂರದ ಓಕೆ ಬ್ರದರ್, ಓಕೆ. ನೀವು ನಿಮ್ಮ ಊರು ಸುಳ್ಯ, ನೀವು ಇರೋದು ಸೌದಿ ಅರೇಬಿಯಾದಲ್ಲಿಯಾ? ಓಕೆ. ನಮ್ಮ ಲೈವ್ಗೆ ಜಾಯಿನ್ ಆಗಿ ತುಂಬ ಹೃದಯ ಥ್ಯಾಂಕ್ಸ್. ನನ್ನ ಊರು ಸುಳ್ಯ ಅಲ್ವಾ ಕಿರಣ್? ಓಕೆ ಗೊತ್ತಾಯ್ತು ಬ್ರದರ್, ಈಗ ಗೊತ್ತಾಯ್ತು ಕಿರಣ್ ಬ್ರದರ್, ಗೊತ್ತಾಯ್ತು. ನಮ್ಮ ಸುಳ್ಯದಲ್ಲಿ ಒಳ್ಳೆ ಮಳೆ ಬರ್ತಾ ಉಂಟು. ಓ ಹೌದಾ? ಈಚೆ ಮಳೆ ಇಲ್ಲ. ಈ ಟೈಮಲ್ಲಿ ಕೂಡ ಮಳೆ ಬರ್ತಾ ಉಂಟು, ಎಂತ ಅಂತ ಗೊತ್ತಿಲ್ಲ ಮಾರೆ. ಎಸ್ ಅಂತ ಹೇಳ್ತಿದ್ದಾರೆ. ತಾನು ಶ್ರೀ ಬ್ರದರ್ ತುಳು ಬರ್ಪುಂಡೆ ಸರ್ ಇರೇಗ ಮತ್ತೆ ಕನ್ನಡನೇ. ಚಂದ್ರಾವತಿ ಅಕ್ಕ ಬತ್ತೇರು ಅಲ್ಲ, ಯಾರನ್ನ ಇಟ್ಲ ಅಂಚನೆ ಬುಧರ್ ಖಾಲಿ ಚಂದ್ರಾವತಿ ಅಂದಿತ್ತು. ಎಡಲ್ಟ್ ಬರ್ತದೆ ಚಂದ್ರಾವತಿ 07B ಇಂದ ಬರ್ಪುಂಡು. ಅಂಚೆ ಒಂಚೂರು ಮಿಸ್ಟೇಕ್ ಆಪ್ನೆ ಅಂಕ್ಲೇಗ್ ಅಂಚೆ ಬರೋದುಂಡತಿ ನೀ ಲೈವ್ ಹಿಡ್ದದನ ಚೇಂಜಸ್ ಅಪ್ಡೇಟ್ ಚೇಂಜ್ ಮಾಡ್ದೇರಿ ఇప్పుడు ಅಂಚ ನಿಕ್ ಬನರತ್ತೆ ಸುರುಕಿ. ನಮಸ್ತೆ ಚಂದ್ರಾವತಿ ಅಕ್ಕ, ಲೈವ್ಗೆ ಸ್ವಾಗತ. ಎಂಚಲ್ಲ ಚಂದ್ರಾವತಿ ಅಕ್ಕ, ಉನಾಸಣ ದಾದಾ ಸ್ಪೆಷಲ್. ಕಿರಣ್ಗೆ ತುಳು ಬರ್ತದೆ, ಕನ್ನಡ ಬರ್ತದೆ, ಮಲಯಾಳಂ ಬರ್ತದೆ. ಓಕೆ ಕಿರಣ್ ಅಣ್ಣ. ಕಿರಣ್ಗೆ ನೀವೇ ಹೀರೆ ಬಂಡಾರ್. ಕಿರಣ್ಗೆ ತುಳು ಬರ್ತದೆ, ಕನ್ನಡ ಬರ್ತದೆ, ಮಲಯಾಳಂ ಬರ್ತದೆ. ಓಕೆ ಲೈವ್ ಚೂರು ಚೇಂಜಸ್ ಮಲ್ದೇರು ಇನಿ ಎಂಕ್ಲೆಟ್ ಇಂದಾಯಿನಿ ಯಾನಮ್ರ ನಂಜಿ ಅಕ್ಕನೈಟ್ ಪೊದಿತ್ತೆ ಆರ್ ಪಂಡೆ ರೀತಿ ಪೂರ ಚೇಂಜಸ್ ಆತುಂಡು ಅಂದು ಎನ್ನನೇ ಗುರ್ತು ತೆಗೆದುಜಿ ಇದಾಕ್ಲ ನಮಗೆ ಒಂಚೂರು ಮಿಸ್ ಆಯ್ತು ತಾಲ ಅಪ್ಪುಚ್ಚಿ ಅಂಜಲ್ಲ. ಈಗ ಕೆಲವು ಲೈವ್ ಅಲ್ಲಿ ಕಿರಣ್ ಬ್ರದರ್ ಎಂತ ಗೊತ್ತುಂಟಾ, ಚಾನೆಲ್ ಹೆಸರು ಬರ್ತಾ ಇಲ್ಲ ಈಗ, ಅವ್ರ ಹೆಸರು ಮಾತ್ರ ಬರ್ತದೆ. ಹಾಗೆ ಸ್ವಲ್ಪ ಎಲ್ಲ ನೇಮ್ ಎಲ್ಲ ಚೇಂಜಸ್ ಮಾಡಿದ್ದಾರೆ ಈಗ, ಹಾಗಾಗಿ ಗೊತ್ತಾಗ್ಲಿಲ್ಲ ಮಾರೆ. ಅಪ್ಡೇಟ್ ಪತ್ತು ಕೋಡೆ ಪುರ ಕರೆಕ್ಟ್ ಇತ್ತಂಡು ಇನ್ನು ಪುರ ಚೇಂಜಸ್ ಬೈದುಂಡು. ತನುಷ್ ಅಕ್ಕನ ಮನೆಯಲ್ಲಿ ಅಂತೆ, ಅವರು ಅಕ್ಕ ಅಲ್ಲ ಅಂತೆ, ಬ್ರದರ್ ಅಂತೆ. ಕಿರಣ್ ಹೇಮಕ್ಕನಲ್ಲ ಅವ್ರ ಬ್ರದರ್ ಅಂತೆ. ಅಲ್ಲ ಹೇಮಕ್ಕ ಬತ್ತೀರ ಆರ್ನಲ್ಲ ಚೇಂಜಸ್ ಆತುಂಡು. ದಾಯ್ ಬಂಡ ಖಾಲಿ ಹೇಮಲತಾ ಅಂದಿತ್ತು ನಿತ್ಯ ಯಾರ್ನಲ್ಲ ಎಡಲ್ಟ್ ಬರ್ತದೆ. ಹೇಮಲತಾ G1H ಬರ್ಪುಂಡು. ಹಾಯ್ ದಾನೆ ಕೋಡೆ ತಿರ್ಗುಂಡು ಇತ್ತಾರೆ ಇರು ಅಂದ ನಾನು ತಿರ್ಗೊಂಡಿತ್ತೆ ಎಂಕೋ ಹೊರವ್ರು ಅಂಚನೆ ಹೇಮಕ್ಕ ಯಾನು ಹೊರವ್ರು ಸರಿಪಿ ಹೊರವ್ರು ತಿರ್ಗೊಂಡೆ ಪುನಿ. ತನುಶ್ರೀ ತುಳು ಬರ್ತದೆ ಬನಂದುಲ್ರಿ. ಓಕೆ ತುಳುಟೆ ಪಾತೆ ಇರ್ಲಿ ಬ್ರದರ್. ಮನಸ್ ಮಲ್ತಾರೆ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇನಿ ಮಸ್ತ್ ಖುಷಿ ಅಂಡಿರ ಆತ ದೂರ ಇತ್ತನಲ್ಲ ಇಂಗ್ಲ ಲೈವ್ ಬತ್ತು ಜಾಯಿನ್ ಆಯಿರತ್ತೆ. ಹೇಮಕ್ಕ ಎಂಚಲ್ಲ ರೀ ಒನಸಾಂಡೆ ದಾದಾ ಸ್ಪೆಷಲ್ ಹೇಮಕ್ಕಾಗ ಅಮ್ಮನಿಲ್ಲಡುಲಾರತ್ತ ಪಾತೆ ಇರ್ಲಿ ಹೇಮಕ್ಕ ಇಜಿನ ಬಕ್ಕ ತಿರ್ಗು ಬ್ಯಾನ್ ಪಾತೆರಿ ಜಡ ಹೇಮಕ್ಕ ದಾದಾ ಕಜುಪ್ ಮಲ್ತಾರೆ. ಚಂದ್ರಾತೆ ಅಕ್ಕ ದೂರಪ್ಪ ಯಾರು ಯಾನು ಉಪ್ಪಡ್ ಪಚ್ಚಿರ್ ಕಜಿಪು ಮಲ್ತೊಂದು ಉಪ್ಪಾಡ್ಲ ಪಚ್ಚಿರ ಚಂದ್ರತೆ ಅಕ್ಕ ಉಪ್ಪಡ ಪಚ್ಚಿರ ಕಜಿಪ್ ಮಲ್ತಾರ. ಓಕೆ ನಿಮ್ಮ ಊರು ಯಾವುದು? ನಮ್ಮ ಊರು ಕಾರ್ಕಳ ಬ್ರದರ್ ನಮ್ಮ ಊರು. ಹೇಮಕ್ ಈರ್ ಬತ್ತಾರ ಯಾನ್ ಬತ್ತೆ ತೂನಾಗ ಈರ್ ತಿರ್ಗೊಂದುಲ್ಲಾರ ಬೊಕ್ಕ ಬೊರ್ಚಿಂದ ಅಂದ ಯಾನ್ ತಿರ್ಗಿನಾಗ ಬರ್ರವಲ್ಲಿ ಅಂದೆ ಹೇಮಕ್ಕ ಎಡ್ಡೇಶ ತಿರ್ಗಿನಾಗ ಬರ್ರವಲ್ಲಿ ಕೇರಳ ಒಯ್ತಾಕುವೇನು ತಿರ್ಗುನಾಗ. ಕಿರಣ ನಾನು ಕೇರಳದಲ್ಲಿ ಕೂಡಿರುತ್ತೇನೆ, ಕರ್ನಾಟಕದಲ್ಲಿ ಕೂಡ ಇರುತ್ತೇನೆ. ಕೇರಳದಲ್ಲಿ ಕೂಡ ಇರುತ್ತೀರಿ ನೀವು, ಕರ್ನಾಟಕದಲ್ಲಿ ಇರುತ್ತೀರಾ ಕಿರಣ್ ಬ್ರದರ್? ಓಕೆ ಲಿಪ್ಪೇರು ಕಜಿಪ್ಪು ವೆಜ್ ಹೇಮಕ್ಕಾಗ ವೆಜ್ಜಿಗೆ
ಕಿರಣನ್ನೇ ಓಕೆ ಬನ್ನೊಂದುಲ್ಲೆರ್ ಕಿರಣನ್ನೇ ತೊಟ್ ತೊಟ್ಟಿಲ್ಲದು ಗುಲ್ಲಾರಿಂಜ ಅವ್ ದಾದ ಕಿರಣ್ ಬ್ರದರ್ ತೊಟ್ಟಿಲ್ಲದು ಗುಲ್ಲಾರಿಂಚ ನಂಗೆ ಅರ್ಥ ಆಗ್ಲಿಲ್ಲ ಮರ ಅದೇನಂತ. ತೊಟ್ಟಿಲು ಕುಲ್ಲರ್ ಇಜ್ಜ ಬಲ್ಲಕ ಡೆಂಕ್ ಏಮಕ್ಕ ಇನಿ ಸರಿ ಉಳ್ಳಾರಂದ್ ಇನಿ ಇತ್ತನಟ ಸರಿ ಇಲ್ಲ ಏಮಕ್ಕ ನನ್ನ ಪಂಡ್ರಾಬ್ ಜಾವೆ ಇತ್ತೆ ಸರಿ ಇಲ್ಲೇ ಬೊಕ ಮುಖ ಸತೀಶನ್ನ ಬೊಕ ಕಾಪಾರ ಪಂಡ್ರಾಬ್ ಜಿ ಅದ ಸತೀಶನ್ನ ಕಾಪಾರ ಬೊಕ ತಿರ್ಗುಡೋ ತಿರ್ಗುಡು ಆರ್ ಬೈಡ್ ಚಂದ್ರಾತಕ ಏಪಲ ಈರ್ಲ ಒರ ಪಾತೆರ್ನನೆ ಪಾತೆರ್ನು ಇವನಂದುಲ್ಲೇರು ದಾದ ಚಂದ್ರಾತಕ ಪಾತೆರ್ನು ಕಜಿಪು ದಾದೆ ಅಕ್ಕ ಅಂದೆ ಎಮ್ಮಕ್ಕಕ್ಕೆ ನಂದುಲ್ಲೇರು ಎಂಕ್ಲೆಗ್ ಟೊಮೆಟೊ ಸಾರಕ್ಕ ಟೊಮೆಟೊ ಸಾರು ಅವು ಏನು ಗೊತ್ತುಂಡ ನಮ್ಮನ ನೆಟ್ವರ್ಕ್ ಸರಿ ಬಾಲೆ ಜೆತ್ತೇನಕ್ಕ ಬಾಲೆ ಜೆತ್ತ ಒಂದೇ ನಾನು ಹೆಚ್ಚು ಒಂದುಲ್ಲೇರು ಚಂದ್ರಾತಕ ದಾದೆ ಅನು ಪಾತೆರ್ನು ಅನ್ಪರತ್ತ ಅವ್ರೆ ನೆಟ್ವರ್ಕ್ ಇಜ್ಜಿನ ಅಂಚನೆಗೆ ಎನ್ನಿ ಎರಡು ಸತಿ ಕೇಳಿ ಎಂಕ್ಲು ಮೊಬೈಲ್ ಚೆಕ್ ಮಲ್ಪತ್ತ ಎಂಕ್ಲು ಅಂಚ ನೆಟ್ವರ್ಕ್ ಇಜ್ಜಿನ ಎರಡು ಸತಿ ಕೇಂಡು ಪಾತೆರ್ನೆ ರಿಪೀಟ್ ಆರು ಮುಲು ಫಾಸ್ಟ್ ಪಾತೀರಿ ಎಂಕ್ಲು ಎತ್ತೇರ್ದು ಬೊಕ್ಕ ಕೇಂಡಿಯಾ 10 ನಿಮಿಷ ಬುಡು ಬೊಕ್ಕ ಕೇನು ಪಾತೀರ್ನೆ ಏನು ಮೊಬೈಲ್ ಚೆಕ್ ಮಲ್ದೆ ಅವು ನೆಟ್ವರ್ಕ್ ಇಜ್ಜೆದ್ದು ದಾದ ಚಂದ್ರಾತಕ ನೆಟ್ವರ್ಕ್ ವರ್ಕ್ ಇಜ್ಜೆ ದಾದ ಅಂದ್ ಗೊತ್ತಾಗ ನೆಟ್ವರ್ಕ್ ಇಜ್ಜ ಅಂದ್ಕೇನಿ ನಮಕಾರು ಮತ್ತೆ ಅರೆ ನೆಟ್ವರ್ಕ್ ಇಜ್ಜ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜೆ ನನಗೆ ಗೊತ್ತುಜ್ಜಿ ಏಮಕ್ಕ ನೆಟ್ವರ್ಕ್ ಉಂಡಿನಿ ಕರೆಕ್ಟ್ ಉಂಡು ಬಂದಿರತ್ತ ಚಂದ್ರಾತಕ ದಾದೆ ಕಜಿಪುಗೆ ಏನಂದುಲ್ಲೆ ಟೊಮೆಟೊ ಸಾಂಬಾರು ಅರೆಗೆ ಏನು ಪಂತಿಂದ ಟೊಮೆಟೊ ಸಾಂಬಾರ್ ಚಂದ್ರಾತಕ ಟೊಮೆಟೊ ಸಾಂಬಾರು ನೆಟ್ವರ್ಕ್ ಇಜ್ಜತೆ ಅಂಚೆ ಎರಡು ಸತಿ ಕೇಂಡು ಪಾತೀರ್ನಿ ಸತೀಶನ್ನ ದೂರ ಪೋತೀರು ಗೊತ್ತುಜ್ಜಿ ಏಮಕ್ಕ ಬರ್ವೇರು ಬರ್ವೇರು ಏಮಕ್ಕ ಬಾಲೆ ದಾನ ಮಲ್ಪೇರು ಹಸ್ಬೆಂಡ್ ಉಳ್ಳೇರ ಎಂಚಲ್ಲೇರು ಇಲ್ಲಾಡ್ ಪೂರ ಗೊಬ್ಬುವೆ ಬಾಲೆ ಗೊಬ್ಬುವೆಗೆ ನೆಟ್ವರ್ಕ್ ಉಂಟು ಲಾರಿಗೆ ಏಮಕ್ಕ ಕೇಂಡು ಪಾತೀರ್ನಿ ಅವು ಕೋಡೆ ಮುರಣಿ ನೆಟ್ವರ್ಕ್ ಇಜ್ಜ ಅಂದೆ ಅಂದೆ ಚಂದ್ರಾತಕ ಕೋಡೆ ಮುರಣಿ ನೆಟ್ವರ್ಕ್ ಇಜ್ಜ ಅಂದೆ ಅವರೇ ಒರ ಪಾತೆರ್ನು ಕೇನು ಅಂದ ನೆಟ್ವರ್ಕ್ ಇಜ್ಜತ್ತ ಐಕ್ ಬನ್ನಿ ಅವು ಅಂದು ಚಂದ್ರಾತಕ ಇನ್ನೇನು ಚೂರು ಮೋಡ ಆ ತಿಜ್ಜಿ ನನಗೆ ಗೊತ್ತು ಜೈನಾಪನೊಂದು ಕೋಡಲಂಚನ ಸ್ಟಾರ್ಟಿಂಗ್ ಒಂಚೂರು ಕರೆಕ್ಟ್ ಇತ್ತುಂಡು ಐದು ಬೊಕ್ಕ ತಿರ್ಗೊಂದಿತ್ತಂಡು ಲೈವ್ ಇಡಿತ್ನಾಗ ಪೂರ ಬೊಕ್ಕ ಪೋಯೇರು ಬತ್ತಿನಕ್ಲ ಅಕ್ಲಕ್ಕೇನು ಜಿಂದು ಮಸ್ತ್ ಜನ ಬತ್ತಿತ್ತಿರದ ಕೋಡೆಲ ಬತ್ತೆರತ್ತ ಸತೀಶನ್ನೇ ಹಾಯ್ ಲೈಕ್ ಕೊರ್ತೆ ಬನೊಂದುಲ್ಲೆ ಚೇಂಜ್ ಆಯ್ತು ಸತೀಶನ್ನ ಎಡಾಟ್ ಬತ್ತು ಸತೀಶ್ ನಾಯ್ಕ್ 7793 ಬತ್ತು ಓಕೆ ಸತೀಶನ್ನ ಲೈವ್ ಸ್ವಾಗತ ಬಲೆ ಸತೀಶನ್ನ ಬಲೆ ಎಂಕಲ ಕೇನುಂಡು ಬನೊಂದುಲ್ಲೆ ಚಂದ್ರಾತಕ ಇರಲ್ಲ ಕೇನುಂಡ ಓಕೆ ನಮಗೆ ತುಳು ಕೇಳುವಾಗ ತುಂಬಾ ಸಂತೋಷ ಪನೊಂದುಲ್ಲೆರ್ ತನುಶ್ರೀ ಬ್ರದರ್ ಅಂದೆ ಬ್ರದರ್ ತುಳು ಪಾತೆರ್ಲೆ ಇರ್ಲ ಪಾತೆರ್ಲೆವೆ ಅರೆ ಗೊತ್ತುಂಡು ತುಳು ಹಾಯ್ ಸತೀಶನ್ನ ಪನೊಂದುಲ್ಲೆರ್ ಹೇಮಕ್ಕ ಸತೀಶನ್ನ ಇರೆಗೆ ಹೇಮಕ್ಕ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಹೇಮಕ್ಕ ಹಸ್ಬೆಂಡ್ ಹಾಯ್ ಚಂದ್ರಾತಕ ಅಂದು ಸತೀಶನ್ನೇ ಪನೊಂದುಲ್ಲೆರ್ ಸತೀಶನ್ನ ಎಂಚೊಲ್ಲರಿ ಒನಸಾಂಡೆ ದಾದಾ ಸ್ಪೆಷಲ್ ಸತೀಶನ್ನ ಇನ್ನು ಶುಕ್ರವಾರ ಅತ್ತೆ ದಾದಂಡು ಬಾಬನಗಲ್ ದಾದ ಅಲ್ಪೇರು ಅಮ್ಮ ದಾದ ಅಲ್ಪೇರು ಅದು 90 ಹಾಕಿದ್ರೆ ಆಗಿಲ್ಲ ಮಾತಾಡಿ ಹೋಗ್ತದೆ ಹೌದು ಕಿರಣ್ ಬ್ರದರ್ ಅವ್ರು 90 ಅವ್ರು ಬರ್ಲಿಲ್ಲ ನಿನ್ನೆ ಬಂದಿದ್ರು ಮಾರೆ ನಿನ್ನೆ ಬೇಗ ಬಂದಿದ್ರು 90 ಎಲ್ಲ ಕೊಟ್ಟು ಮತ್ತೆ ನಮ್ಮನ್ನು ತಿರುಗಿಸಿ ಹಾಕಿದ್ದಾರೆ ಅವರು ಬಿಸಿ ಅಂತ ಸೂಪರ್ ಒಳ್ಳೆಯರಿಗೆ ಒನಸಾಂಡ್ ಸ್ಪೆಷಲ್ ತೆತ್ತಿ ಬನಂದುಲ್ಲೆ ಸತೀಶನ್ನೇ ಓಕೆ ಕೆತ್ತಿ ಬಾಬನಕ್ಲಿ ಜೈದೇರ ಬಾಬನಗಲ್ ಕುಲಂದೇರ್ಗೆ ಓಹೋ ಇನ್ನು ಜೈದು ಜರ ಕೂಡ ಜೈದೇರ್ ಬನ್ನಿತಾರೆ ಕೋರಿದ ತೆತ್ತಿ ಅಂದ ಏಮಕ್ಕಕ್ಕೆ ನಂದುಲ್ಲೇರು ಅತ್ತಿಗೆ ಆನೆದ ತೆತ್ತಿಗೆ ಏಮಕ್ಕ ಲೇ ಸತೀಶನ್ನ ಏಮಕ್ಕಕ್ಕೆ ನಂದುಲ್ಲೇರು ಕೋರಿದ ತೆತ್ತಿಯಾಕೆ ನಂದುಲ್ಲೇರು
ಅತ್ತ ಆನೆದ ತೆತ್ತಿಗೆ ಹೇಮಕ್ಕೊಂಜಿ ದಾದಂದಿಜ್ಜಿ ಮಾರ್ರೆ ಇತ್ತೆ ಕೆಪ್ಪು ಮುಪ್ಪು ಸರಜಕ್ಕೊಳಗ ಕೆಪ್ಪು ಮುಪ್ಪು 10 ಜನ ಐಡ್ರುಲ್ಲರ್ ಎದುರು ಬಲ್ಲೆ ಕಮೆಂಟ್ ಮಲ್ಪಲೆ ಪಾತೆರ್ಲೆ ಬೇಗ ಬೇಗ ಬೊಕ್ಕ ತಿರ್ಗೊಂಡು ಬಲೆ ಹೊರ ಕೈಸಿ ತಿರ್ಗಂಡ ಬೊಕ್ಕ ಪಾತೆರ್ಲೆ ಏರ್ಲ ಸಪೋರ್ಟ್ ಇಪ್ಪುಜೇರು ಮಲ್ಪಲೆ ಬಲೆ ಬಲೆ ಕಮೆಂಟ್ ಪಾಡ್ಲೆ ನೆಟ್ವರ್ಕ್ ಸತೀಶ್ ಅಣ್ಣ ಇಲ್ಲಾಡುಲ್ಲಾರ ಬಾಬಾ ಸತೀಶ್ ಬಾಬಾ ಇಲ್ಲಾಡುಲ್ಲಾರೇ ಅತ್ತು ಏಮಕ್ಕ ಪೂಂಜದ ಕೆತ್ತಿಗೆ ಪೂಂಜದ ಕೆತ್ತಿಗೆ ಏಮಕ್ಕ ಪೂಂಜದ ಕೆತ್ತಿ ಎರಡದ ಗೆತ್ತಿ ಹತ್ತಿ ಭಯಂಕರ ಮಾರ್ರೆ ಪೂಂಜದ ಕೆತ್ತಿ ಯಾನ್ ಇಲ್ಲಡಿ ಇಜ್ಜಿ ಜಾಲುಡು ಉಲ್ಲೆ ಅಣ್ಣ ಇಲ್ಲದ ಜಾಲ್ಡತೆ ನಿಗ ಇಲ್ಲ ಬೇತೆ ಜಾಲ್ ಬೇತೆ ಉಂಡ ಬೇತೆ ಬೇತೆ ಉಂಡ ಕೈತಲ ಇಲ್ಲಲ್ಲ ಜಾಲ ಇಲ್ಲದ ಎದುರುಡು ಜಾಲತ್ತೆ ಬುಕ್ಕ ಪಂಡೇರಿ ಇಲ್ಲಡೆ ಉಳ್ಳಾರಿ ಅಂಚ ಅತ್ತಿ ಜಾಲ್ಡೋಲ ಕುಲೊಂದೆರ ಅನ್ನಿಯೇ ಅಂಚ ಪನ್ನಿಪ್ಪಾರು ಜಾಲ್ಡೊಲ್ಲೆಂದು ಏಮಕ್ಕ ಪನೊಂದುಲ್ಲೆರ್ ಆನೆದ ಎಡ್ಡೆ ಒಂಜಿ ತೆತ್ತಿದ ಆಮ್ಲೆಟ್ ಮಲ್ತುಂಡ ಆಂಡ್ ಅಂದಂದೆ ಏಮಕ್ಕ ಆನೆ ತೆತ್ತ ಆಮ್ಲೆಟ್ ಲಾಪುಂಡು ಬೊಕ ಕೆತ್ತಿ ಬೇಯ್ಪಂಡ ಕೆತ್ತಿದ ಮೇಲ್ಡೆ ಕುಲೊಂದು ದಿನಾರ್ ಲಾಪುಂಡು ಏಮಕ್ಕ ಅತ್ತಿ ಆತ ಮಲ್ಲ ತವೋಡೆ ಕೊನರಪುನಿಯ ಆನೆದ ಕೆತ್ತಿ ಬೇಯ್ಪವಡು ಬೇಯ್ಪದ ಬೊಕ ಕೆತ್ತಿದ ಮೇಲ್ಡ್ ಕುಲೊಂದು ತಿನ್ನರ ಆಪುಂಡು ನಮಕ್ ಮಾತೆರೆಗ್ಲ ಕುಲೊಂದು ತಿನ್ನೊಲ್ಲಿ ಹಂಗತಿ ಆಮ್ಲೆಟ್ ಮಲ್ಪುನ ಇನಿ ಆಟ ಅನ್ನ ನಮ್ಮ ಊರುಡು ಬಲೆ ಪೂರ ಪನೊಂದುಲ್ಲೆ ಓಕೆ ಇತ್ತೆ ಪಿತಾಡ್ ಬಾ ಸತೀಶ್ ಅಣ್ಣ ಈರ್ನ ಇಲ್ಲಾಡ ಬತ್ತದಲ್ಲ ನಸ್ ಮೇಲೆ ಮಲ್ತು ಬೊಕ ಆಟೋಪ್ ಪೋಯ್ ಕಿರಣ್ ಬ್ರದರ್ ಪನೊಂದುಲ್ಲೆರ್ ಸುಳ್ಯದವರಿಗೆ ತುಳು ಬರ್ತದೆ ಕನ್ನಡ ಬರ್ತದೆ ಹೌದೌದು ಸುಳ್ಯದವರಿಗೆ ಬರ್ತದೆ ಮತ್ತೆ ಸುಳ್ಯದಿಂದ ಆ ಕಡೆ ಕೂಡ ಬರ್ತದೆ ಕೆಲವು ತುಳು ಆರಡ ಬರ್ತದೆ ತುಳುವೆ ಪಾತಿಡ ಕನ್ನಡ ಪಾತಿರಲ್ಲ ಇಂಗ್ಲಡ ತುಳುವೆ ನಮ್ಮ ಪಾತಿರ ಅಲ್ಲಿ ಬರ್ತದೆ ಅಲ್ಲ ಮಡಿಕೇರಿ ಸೈಡ್ ಅವರಿಗೆ ಕೂಡ ತುಳು ಬರ್ತದೆ ಕ್ಲಿಯರ್ ತುಳು ಪಾತಿರ್ಬಿರಗ್ಲು ಆರಡ ಕಿರಣ್ ತುಳುವೆ ಪಾತಿರ್ಲ ಕಲ್ಪಡಂತೆ ತುಳು ಅಲ್ಲ ಸತೀಶಣ್ಣ ಬನೊಂದುಲ್ಲೆ ಒವ್ತು ಎತ್ತಿಲ ಆಪುಂಡು ಬೇಗ ತೋರ ಆವೊಡು ಏಮಕ್ಕ ಎಂಕ್ ಪನೊಂದುಲ್ಲೆರ್ ಏಮಕ್ಕ ಅರೆಗ್ ಒವ್ತು ಎತ್ತಿಲ ಆಪುಂಡಿಗೆ ಬೇಗ ಅರೆಗ್ ತೋರ ಗೊತ್ತ ಅವಡಿಗೆ ತಿಕ್ಕ ಸತೀಶ್ ಅಣ್ಣ ತೋರ ಓಡು ಈಗ್ಲ ತೋರ ಆಯ್ತು ಅಲ್ಲೇ ಒವ್ವ ನೆನಪಾಪುಂಡು ಆಟ ಅನ್ನ ಕೇನೊಂದುಲ್ಲೆರ್ ಏಮಕ್ಕ ಪೆರ್ಡೂರು ಮೇಲದ ಒವ್ವ ಆಟ ಅನ್ನ ಈರ್ಲ ಚಲ್ಪಟ ಅಣ್ಣ ಅಂದ್ ಏಮಕ್ಕ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣ ತುಲೆ ಏಮಕ್ಕ ಕೇನು ಈರ್ಲ ಚಲ್ಪಟ ಅಣ್ಣ ಅಂದ್ ಕೇನೊಂದುಲ್ಲೆರ್ ಎಂಚಿನ ಮರ ಏಮಕ್ಕ ತುಲೆ ಪೂರ ಚೇಂಜ್ ಮಲ್ತು ಪಾಡ್ಡೆರ್ ಸತೀಶ್ ಅಣ್ಣ ತೆಲ್ತೊಂದುಲ್ಲೆರ್ ಚಲ್ಪಟ್ ಪಂಡೆರ್ ಅತೆ ಸತೀಶ್ ಅಣ್ಣ ಏಮಕ್ಕ ತೂಲೆ ಪಾಪ ಮಾರ್ರೆ ಪಾಪಯ್ಯ ಚಲ್ಪಟ್ ಮಲ್ತು ಪಾಡ್ಡೆರ್ ತುಲೆ ಅಂಚ ಪನೊಲಿ ಯಾರು ಸಪ್ಪುರ ಯಾರ್ಲ ಸತೀಶ್ ಅಣ್ಣ ಪಾಪ ಆತೆರ್ ಚಲ್ಪಟ ಅಣ್ಣ ಅಂದ್ ಕೇಂದೆರ್ ತುಲೆ ಅವು ಕಮೆಂಟ್ ಎಂಕ್ ಬೊರ್ಚಿ ಪಂಡೇರ್ ಸತೀಶ್ ಅಣ್ಣ ಅವು ಕಮೆಂಟ್ ಆರೆ ಬೊರ್ಚಿಗೆ ಚಲ್ಪಟ ಅಣ್ಣ ಅಂದ್ ಹಾಯ್ ಸತಿ ಬಾಬಾ ಉಗ್ಗ ಉಂಡಾರೆ ಚಂದ್ರತೆ ಕತ್ಲೆ ಹಾಯ್ ಸತಿ ಬಾಬಾ ಉಗ್ಗ ಉಂಡಾರೆ ಯಾನಿ ಎನ್ನಿಯ ನಾಗೇಶ್ ಅನ್ನೇ ಕೊರ್ತಿನ ಜಾಸ್ತಿ ಆತುಂಡು ಅಂದ ಚಂದ್ರತೆಕ ಕೊಡೆ ನಾಗೇಶ್ ಅನ್ನೇ ಕೊರ್ತಿನ ಜಾಸ್ತಿ ಆತುಂಡು ತಿರ್ಗೊಂದುಂಡು ಒಂದೊಂದು ಎಂಚಿನ ತಿರ್ಗುನು ಅಲ್ಲ ಹೇಮಕ್ಕ ಏನಂದ್ರು ಏತ್ ಕೆಜಿ ಉಲ್ಲಾರು ಏನ ಮಾಸೋಗೆ ಹೇಮಕ್ಕ ಮಾಸ ಮಲ್ಪರುಂಡು ಏತ್ ಕೆಜಿ ಉಲ್ಲಾರ್ ಕೇನೊಂದುಲ್ಲೇರು ಕೊಲ್ಲಾರಂದೆ ದಿವಾಕರಣ್ಣ ಬಂದ್ರು ದಿವಾಕರಣ್ಣ ಬರುವಾಗಲೇ ಗುಡ್ ನೈಟ್ ಅಂತ ಹೇಳುದು ಮಾರೆ ಎಂತ ಮಾರೆ ದಿವಾಕರಣ್ಣ ನೀವು ಬರುವಾಗಲೇ ಗುಡ್ ನೈಟ್ ನಾಗೇಶನ್ನೇ ಬತ್ತಿರತ್ತೆ ಯಾರಲ್ಲ ಚೇಂಜ್ ಇಲ್ಲೇರಿ ಜೈ ಶ್ರೀರಾಮ್ ಜೈ ಜೈ ಬಲೆ ಬಲೆ ನಾಗೇಶನ್ನ ಬಲೆ ಬಲೆ ಲೈವ್ ಸ್ವಾಗತ ಲೈಕ್ ಏರ್ ಕೊಡ್ತೀರ ಲೈಕ್ ಕೊರ್ಲಿ ಶುಭಕ ಬತ್ತೀರ ನಮ್ಮನೆ ಹೊಸ ಬತ್ತೀರ ಹಾಯ್ ಶುಭಕ ಎಂಚೊಲ್ಲರು ಅನಸಣೆ ದಾದಾ ಸ್ಪೆಷಲ್ ಶುಭಕ ಹಾಯ್ ಸತೀಶಣ್ಣ ಇನ್ನಿ ಚಂದ್ರವತಿ ಅಕ್ಕಗೂ ತಿರ್ಗುಂಡು ಅಂದಾನೆ ಇನಿ ಚಂದ್ರವತಿ ಅಕ್ಕಗೂ ತಿರ್ಗುಂಡು
ಶಿವಕ್ಕ ಎಂಚೊಲ್ಲಾರಿ ಒಂದು ಲೈಕ್ ಕೊರ್ಚಣ ಲೈಕ್ ಕೊರ್ಲಿ. ನಾಗೇಶನ್ನ 90 ತಂದರು. ನಾಗೇಶನ್ನ ಬತ್ತೇರತ್ತ ಬತ್ತೇರು. ನಾಗೇಶನ್ನ ದಾದ ಐಸ್ ಕ್ರೀಮ ದಾದ ಕೊರ್ನಿ ಚಂದ್ರಾವತಿ ಅಕ್ಕ. ಐಸ್ ಕ್ರೀಮ್ ಅಂದ್ ಕೇಜಿ ದಾಲೆ ಇಜ್ಜಿ ಜನ ಬರ್ತಿಗು ಒಂಜಿ ಉಲ್ಲೆ ಪನೊಂದುಲ್ಲೇರು. ತುಲೆ ಏಮಕ್ಕ ಸತೀಶನೆ ಪನೊಂದುಲ್ಲೇರು. ಕೇಜಿ ದಾಲ ಇಜ್ಜಿಗೆ ಜನ ಬರ್ತಿಗು ಒಂಜಿ ಉಲ್ಲೆ ಪನೊಂದುಲ್ಲೇರು. ಶುಭಕ್ಕ ಸೂಪರ್ ಪನೊಂದುಲ್ಲೇರು. ನಮ್ಮ ನಿವಾಸ ಚಾನೆಲ್ಗೆ ಕನೆಕ್ಟ್ ಆದ್ಯಾರ ಆರ್ನ ಚಾನೆಲ್ ಒಂಜಿ ಕನೆಕ್ಟ್ ಆಲೆ ಯಾರೆಗ್ಲನ್ ಸೂಪರ್ ಸಪೋರ್ಟ್ ಮಲ್ಪಲೆ. ನಮ್ಮ ನಿವಾಸ ಸುಬಕ್ಕ ಚಾನೆಲ್ಗ್ ಅರೆಗ್ಲ ವಿಡಿಯೋ ತುದು ಸಪೋರ್ಟ್ ಕಮೆಂಟ್ ಸಪೋರ್ಟ್ ಮಲ್ಪಲೆ ಶುಭಕ್ಕಾಗ್ಲ ನಮ್ಮ ನಿವಾಸ ಚಾನೆಲ್ಗೆ. ಐಟ್ ಮಾಸ ಉಪ್ಪಂದ ಅನ್ನ ಎಲುವೆ ಇಪ್ಪು ಪನೊಂದುಲ್ಲೆ ರೇಮಕ್ಕ. ಇಜ್ಜಿ 6 ಎಲ್ಪಕಿಲ ಒಲ್ಲೇರಿ ರೇಮಕ್ಕ. ಸತೀಶನ್ ಎಲ್ಪಕಿಲ ಒಲ್ಲೇರು. ಮುರಾಣಿ ಎಂಕ್ಲು ಒಟ್ಟುಗು ತೂಕಿನಿ ಅವಳು. ನಾಗೇಶನ ಬಚ್ಚಂಗಾಯಿ ಇವತ್ತು. ಶುಭಕ್ಕ ಫಿಶ್ ಕರಿ ಪನೊಂದುಲ್ಲೇರು. ಅವು ಮುರಾಣಿದ ಆಟದ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಎಲ್ಲ ಭಾಷೆ ಬರುತ್ತಿದೆ. ಸೌದಿ ಅರೇಬಿಯಾ ಇಲ್ಲಿ ಕಡಿಮೆ ಕಿರಣ್ ಸಾರ್ ಪನೊಂದುಲ್ಲೇರು. ಎಲ್ಲ ಭಾಷೆ ಬರುತ್ತಿದೆ. ಸೌದಿ ಅರೇಬಿಯಾ ಇಲ್ಲಿ ಕಡಿಮೆ ಕಿರಣ್ ಸಾರ್ ಪನೊಂದುಲ್ಲೇರು. ಕನ್ನಡ ತುಳುಬರ ಕಡಿಮೆ ಇಪ್ಪು ಅಂಚಿ ಬರ ಚೇಂಜಸ್ ಇಪ್ಪು. ಒಟ್ಟು ಕೊಂಚ ಜನ ಬೋಡತ್ತೆ ಅಂದು ಹೇಮಕ್ಕ ಪನೊಂದುಲ್ಲೇರು. ಅಂದ ಹೇಮಕ್ಕ ಜನ ಬೋಡು. ನಾಗೇಶನ್ನ ಇನ್ನಿ ಆಟ ಉಂಡು ಪೆರ್ಡೂರುಡು ಮಾಲ್ ಜಾಸ್ತಿ ಬೋಡು ಅವು ಪನ್ಪೇರಲ್ಲೇ. ನಾಗೇಶನ್ನ ಮಾಲ್ ಜಾಸ್ತಿ ಬೋಡು ಅವಗೆ ಪನ್ಪೇರಿಗೆ ಎತ್ತೆ ಸತೀಶನ್ನ ಏತ್ ಬೋಡೊಂದು. ಸತೀಶನ್ನೇ ಹಾಯ್ ನಾಗೇಶನ್ನ ಪನೊಂದುಲ್ಲೇರು. ನಾಗೇಶನ ಇರೆ ಸತೀಶನ್ನೇ ಹಾಯ್ ಪನೊಂದುಲ್ಲೇರು. ಅಲ್ಲಿ ಸೋಡಾ ಸರ್ಬತ್ ಚಂದ್ರಾವತಿ ಅಕ್ಕನ ಲೆಕ್ಕೊಡುಂಡು. ಮಾಲ್ ನಾಗೇಶನ ಲೆಕ್ಕೊಡುಂಡು. ಶುಭಕ್ಕ ಲೈಕ್ ಕೊರಿಯ ಪನ್ನೇರು. ಓಕೆ ಥ್ಯಾಂಕ್ ಯು ಶುಭಕ್ಕ ಲೈಕ್ ಕೊರ್ನೇಕ್. ಸತೀಶನ ಏತ್ ಕೆಜಿ ಉಲ್ಲಾರಂದು ಹೇಮಕ್ಕ ಕೇಂಡೇರು ಮಾರ್ರೆ. మీరు ఎల్పగి జుల్ಲೆ ಬನ್ನಿ ಅಂತ ಯಕ್ಷಗಾನ ಮಾಲಿಜ್ಜಿ ಪನೊಂದುಲ್ಲೇರು ನಾಗೇಶನ್ನ. ಯಕ್ಷಗಾನದಡೆ ಮಾಲಿಜ್ಜಿಗೆ ಸತೀಶನ್ನ ಪರ್ಮಿಷನ್ ಇಜ್ಜಿಗೆ ಯಕ್ಷಗಾನದಡೆ ಮಾಲ್ಗೆ ಪರ್ಮಿಷನ್ ಇಜ್ಜಿಗೆ. ಸತೀಶನ್ನ ಹಾಯ್ ಪನೊಂದುಲ್ಲೇರು ನಮ್ಮ ನಿವಾಸ. ಸತೀಶನ್ನ ಇರೆಗ್ ನಮ್ಮ ನಿವಾಸ ಹಾಯ್ ಪನೊಂದುಲ್ಲೇರು. ನಾಗೇಶನ್ನೇ ಹಾಯ್ ಸತೀಶನ್ನ ಪನೊಂದುಲ್ಲೇರು. ಎಕಡೆ ಪಂತುಂಡು ಆಟೋಗು ಬರ್ಲೇ ಎಂದು ಎಕಡೆ ಪಂತೇರಿಗೆ ಆಟೋಗು ಬರ್ಲೆ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೇರು. ಸೋಡಾ ಸರ್ಬತ್ ಬೊಡ್ಚಂದ್ ಚಲಿ ಅತ್ತ ಮಾಲ್ ಇತ್ತುಂಡ ಎಡ್ಡೆ ಆಪುಂಡು ಒಂದು ಸತೀಶನ್ನೇ ಪನೊಂದುಲ್ಲೇರು. ಸೋಡಾ ಸರ್ಬತ್ ಬೊಡ್ಚಿಗೆ ಮಾಲ್ ಇತ್ತುಂಡ ಎಡ್ಡೆ ಆಪುಂಡು ಆಟೋದಡೆ ಸತೀಶನ್ನೇ ಪನೊಂದುಲ್ಲೇರು. ಚಳಿ ಹತ್ತಿತ್ತೆ ಸೋಡಾ ಪಟ್ನ ಚಳಿ ಹಾಕೊಂಡು ಇಪ್ಪು. ಹಾಯ್ ನಮ್ಮ ನಿವಾಸ ಪನೊಂದುಲ್ಲೇರು ಸತೀಶನ್ನೇ. ಹಾಯ್ ನಮ್ಮ ನಿವಾಸ. ಸತೀಶನ್ನ ಮದುವೆಗೆ ಮಾಲುಂಡು. ಸತೀಶನ ಮದುವೆಗೆ ಮಾಲುಂಡು. ಸತೀಶನ ಮದುವೆಗೆ ಮಾಲುಂಡು. ಆರ್ನ ಮದುವೆಗೆ ಮಾಲೊಂದೆ ಪೋಯಿ. 53 kg ಉಲ್ಲೆ ಮಕ್ಕ ಪನೊಂದುಲ್ಲೇರು. ಸತೀಶನ್ನೇ 53 kg ಉಲ್ಲೇರ್ಗೆ. ಯಾನೇ ತುಲ್ಲೆನ ಯಾನೊಂದು 25 kg ಇಪ್ಪೆ. ನೀನು ಅರಿಯ ನಾಗೇಶನ್ನ ಪೇರಾವು ಪರ್ಲೆ ಮೆಹಂದಿ ಫುಲ್ ಮಾಲ್ ಬೋಡು. ನಾಗೇಶನ್ನ ಲೆಕ್ಕೊಡು. ನಾಗೇಶನ್ನ ಲೆಕ್ಕೊಡು ಮೆಹಂದಿಗೆ ಫುಲ್ ಮಾಲ್ ಬೋಡ್ಗೆ. ಅಲ್ಲೇ ಹೇಮಕ್ಕ ಪನೊಂದುಲ್ಲೇರು. ಆತು ಉಲ್ಲಾರೆ ಆತು ಯಾವ ತೋರ ಪನೊಂದುಲ್ಲೇರು. ಸತೀಶನ್ನೇ ಆತು ಉಲ್ಲಾರೆ ಆತು ಯಾವಾಗ ಸತೀಶನ್ನ 53 ಉಲ್ಲಾರೆ ಆತೆ ಆತು ಯಾವ ಪನೊಂದುಲ್ಲೇರು ಹೇಮಕ್ಕ. ಸತೀಶ್ ಬಾಬಾ ಒನಸ್ ಮಲ್ತಾರೆ ಎಂದು ಚಂದ್ರವತಿ ಅಕ್ಕಕ್ಕೆ ನಂದುಲ್ಲೇರು. ಸತೀಶ್ ಬಾಬಾ ಒನಸ್ ಮಲ್ತಾರೆ ಎಂದು ನಂದುಲ್ಲೇರು ಚಂದ್ರವತಿ ಅಕ್ಕ. ನಾಗೇಶನ್ನೇ ಓಕೆ ಬನೊಂದುಲ್ಲೇರು. ನಾಗೇಶನ್ನೇ ಓಕೆ ಬನಂತಲೇ ಮಾಲ್ ಮಾದ್ರೆಂಗಿ ಗಾರ್ನ ಲೆಕ್ಕೊಡಿಗೆ ಓಕೆ ಬನೊಂದುಲ್ಲೇರು. ಅವು ಹೆಲ್ತ್ಗೆ ಎಡ್ಡೆ ಬನೊಂದುಲ್ಲೇರು ಹೇಮಕ್ಕ. ಓ ಮಾಲ್ ಬರಂಡತೆ ಅತ್ತಿ 53 kg ಯಾವೊಂದು ಅಂದಾಜಿ ತೋರಾವು ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ. ಅಂದಾಜಿ ತೋರಾವು ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ. ತೋರಲಾರಲಿಯ ನಮ್ಮನೆ ಏಜ್ ತಕ್ಕ ತೋರ ಕೂಡ ಇದ್ದು ಜಾಸ್ತಿ ತೋರ ಇಪ್ಪರ್ಲ ಬಲ್ಲಿ. ಸತೀಶನ್ನ ತೋರ ಕರೆಕ್ಟ್ ಉಲ್ಲೇರು. ಯಾನ್ ಸಪುರ ಯಾನ್ ಅರೆಡ್ದಲ್ಲ ಸಪುರ ಮಾರೆ ಸತೀಶನ್ನ ಅರ್ದಲ್ಲ
ಎಂಕ್ ಏನೈತೆ ತೂನಾಗ ಮೊಬೈಲ್ ತೂನಾಗ ಒಂಜಲಕ್ಕ ತೋಜುವರು. ಪೂರ ದಾನಿ ಸಪುರ ಆತಿನ ಕೇನು ಇರು ಮಾರೆ ಎಂಕ್ ಯಾವ ತೋರ ಜನಕ್ಲೆಗ್ ದಾದ ಮಲ್ಪುನು ಇನ್ನು ಡೈಲಾಗ್ ಇಲ್ಲ ಅಂದ ಮಲ್ಪೊಡು ಅಂದ ಸತೀಶನ ಜನಕ್ಲೆಗ್ ದಾದ ಮಲ್ಪುನು ಇರು ಡೈಲಾಗ್ ಜನಕ್ಕುಲು ಇಪ್ಪಡು ಪನವಂದ್ ಇಪ್ಪಡು ಅವು ಇಲ್ಲ ತೋರಂಡ ನನ್ನ ಜಾಸ್ತಿ ತೋರಾಂಡ ಪನ್ಪೇರು ಇದಾನೆ ಮರ ಆತು ತೋರ ಆತಂದ್ಲ ಪನ್ಪೇರು ಸತೀಶನ್ನ ಅವು ಜನಕ್ಕುಲು ಪನ್ಪೇರು ಅಂದ್ ಪೂರ ಗೆಂಡಾವು ಸಪುರಂಡ ಸಪುರ ಅನ್ಪೇರು ತೋರಂಡ ತೋರ ಅನ್ಪೇರು ಕುದ್ದೆ ಅಂಡ ಕುಲ್ಲೆ ಅನ್ಪೇರು ಉದ್ದ ಅಂಡ ದೊಂಟೆ ಅನ್ಪೇರು ದೊಂಟೆ ಅನ್ಪೇರು ಕುದ್ದಿನ ಕುಂಟೆ ಬೊಕ್ಕ ಅನ್ಪೇರು ಹೇಮಕ್ಕ ಸಪುರಂಡ ಚಲ್ಪಟೆ ಅನ್ಪೇರು ಜಾಸ್ತಿ ತೋರ ಆಂಡ ಪಿರ ಅರಿಕ್ ಜಾಸ್ತಿ ಅವನ್ನ ಪನೊಂದುಲ್ಲೆ ಅಂಜನ ತೋರದಾಗ ಜಾಸ್ತಿ ಉನ್ಪೆರೆ ಹೇಮಕ್ಕ ಅಪಕ್ಕಡೆ ಅನ್ಪುನೆ ಅದೇ ನಾಗೇಶ್ ಅನೆ ಪನೊಂದುಲ್ಲೆರ್ 50 ಮುಜಿ ಸತೀಶ್ ಅನ್ನ 40 ಮುಜಿದ ಪೊನ್ನುಗೆ ಆರ್ನ ವರ್ಷ 10 ಮಾರೆ ನಾಗೇಶ್ ಅನ್ನ KG ಬನ್ನಿ ಆ ತೂಕ ತೂಕ ಬನ್ನಿ ಆರ್ದುಲೆ 50 ಮುಜಿ ವರ್ಷದ ಸತೀಶ್ ಅನ್ನಾಗ 40 ಮುಜಿದ ಪೊನ್ನು ಆರ್ ಪನೊಂದುಲ್ಲೆರ್ ಏಜಿನ ಎಂಚಿನ ಮಾರೆ ಆರ್ ಏಜ್ ನೆನ್ಯರ ನಾಗೇಶ್ ಅನ್ನಾಗ ಮಾಲ್ ಜಾಸ್ತಿ ಆತನಿ ನಾಗೇಶ್ ಅನ್ನ ಅಸ್ಪತ್ತಾಜಿ ಪನೊಂದುಲ್ಲೆರ್ ಎಂಚಿನ ಆರ್ ಅಸ್ಪತ್ತಾಜಿ ಆಸ್ಪತ್ರೆ ಕೆಜಿ ಹೇಮಕ್ಕ ಯಾನ್ಲ ಆತ್ತೆ ಉಪ್ಪುನಿ 55 ಪನೊಂದುಲ್ಲೆರ್ ಹೇಮಕ್ಕ 55ಗೆ ನಾನು ಎತ್ತಲು ನಿಂತ ಗೊತ್ತು ನಾನು ಅಶ್ಪತ್ ಮೂಜಿ ಮುಟ್ಟಿತ್ತೆ ಚಂದ್ರತಕ್ಕ ಈರು ಎಕ್ಕಲೆ ತಿಂತಿನ ಪುಚ್ಚೆನೆ 25 ಕೆಜಿ ಬನ್ನಿ ಆತ 25 kg ವನ್ಯಕ್ಕೆ ಈರು ಏಕಲೆ ತಿಂತಿನ ಪುಚ್ಚೆನೆ ದಾದನ ಪಂಡೆರೆಂಗ್ ಎಕ್ಕಲೆ ತಿಂತಾರೆ ಪುಚ್ಚೇನಾ ನಾಗೇಶ್ ಅಣ್ಣನ ಬೇತೆನೆ ಮದಿಮೆಗು ಪೋಯರು ಅಂದಿಯೇ ಸತೀಶನ ನಾಗೇಶ್ ಅಣ್ಣ ಬೇತೆನೆ ಯಾರು ಮದಿಮೆಗೆ ಪೋಯರು ಆರಂಜಿ ಏತ್ ಮದಿಮೆ ಆಪ್ಯಾರ ಮಾರ್ರೆ ಈರ 50 ಮುಜಿಲ ಉಪ್ಪಾಯರನ್ನ ಪನೊಂದುಲ್ಲೆರ್ ಹೇಮಕ್ಕ ಏರು ಏರ್ ಯಾನತ್ತೆ ಯಾನವೇ 25 ಪಂಡತ್ತೆ ಇಜ್ಜಿ ಯಾರು ಸತೀಶನ್ನ ಪಟಾಟ್ ತೂನಗ ಸೇಮ್ ಈರ್ಲ ಆರ್ಲ ಒಂಜೆ ಲೆಕ್ಕ ತೋಜುವರು ಸಪುರಡು ಹೇಮಕ್ಕ ಯಾನ್ 25 kg ಉಲ್ಲೆ ಸತೀಶನ್ ಯಾನ್ 55 ಉಂತವೆ ಯಾವು ಎಂಕ್ ಹೇಮಕ್ಕ ಪನೊಂದುಲ್ಲೆರ್ ಯಾವ ಜಾಸ್ತಿ 55 ಉಂತಾವೆರ್ಗೆ ಯಾರು ಇತ್ತೆ ಮಾತ್ರ 55 ಮುಟ್ಟ ಆತುಜೆರಾರು 50 ಮೂಜಿ ಒಲ್ಲೆರ್ 55 ನೆಟ್ ಬೇಕು ಉಂತಾವೆರ್ಗೆ ಸುಸ್ತಾಪಿನ ಬರ ಜಾಸ್ತಿ ಆಯ್ತು ನಡಪರ ಬರ ಆಗ್ತೈತೆ ಪೊರ್ಲು ತೋಜೋಡ ಸಪುರ ನೆಡ್ಡೆ 25 kg ಅರಿ ಪನೊಂದುಲ್ಲೆರ್ ಸತೀಶನ್ನೇ ಉಮೇಶ್ ಅನ್ನೆ ಬತ್ತೀರ ಹಾಯ್ ಪನೊಂದುಲ್ಲೆ ಹಾಯ್ ಉಮೇಶ್ ಬ್ರದರ್ ಎಂಚೊಲ್ಲಾರ್ ಅವನ ಸಾಂಡೆ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಜಾರಡ ಇರ್ಲ ಒಂಜಿ ಲೈಕ್ ಕೊರ್ಲೆ ನಾಗೇಶ್ ಅನ್ನೇನ 90 ಇಲ್ಲ ಬಚ್ಚಂಗ ಇಲ್ಲ ಚಂದ್ರಾತಿ ಅಕ್ಕ 58 kg ಉಲ್ಲೆ ಪನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ 58 kg ಉಲ್ಲೆರ್ಗೆ ಹೇಮಕ್ಕ ಓಕೆ ಯಾರು ಅಣ್ಣ ಜಾಸ್ತಿ ತೋರ ಆಂಡ ಬೊಕ್ಕ ಬಂಜಿಯೇ ಬರ್ಪುನಿ ಪನೊಂದುಲ್ಲೆರ್ ಓಹೋ ಅಂಚ ಯಾನ್ ಏತುಲ್ಲೆ ಬಲ್ಲೆಗೆ ಹೇಮಕ್ಕ ಇರು ಕರೆಕ್ಟ್ ಪಂಡರ್ಡ ಇರೆಗ್ ಎನ್ನ ಲೆಕ್ಕೊಡೊಂಜಿ ಒಂಜಿ ಐಸ್ ಕ್ರೀಮ್ ಹೇಮಕ್ಕ ಇರು ಕರೆಕ್ಟ್ ಮಲ್ಲೆ ಯಾನ್ 8 kg ಉಲ್ಲೆ ಮಲ್ಲೆ ತೂಕ ಮಲ್ತಾರೆ ಉಮೇಶ್ ಬ್ರದರ್ ಸೌಖ್ಯ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆನ ದಾದವು ಮೈಕ ಸತೀಶನ್ನೆ ಚಂದ್ರಾತಿ ಅಕ್ಕ ಒನಸ್ ಮಲ್ತಾರೆ ಏಕೆನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ ಒನಸ್ ಮಲ್ತಾರೆ ಎಂದಕೇನೊಂದುಲ್ಲೆರ್ ಸತೀಶನ್ನೆ ಯಾನ್ ಐವ ಪನೊಂದುಲ್ಲೆರ್ ಹೇಮಕ್ಕ ಕೂಡ 42 ಬಂಡೇರ್ ಹೇಮಕ್ಕ ಕೂಡ ಐವ ಬಂಡೇರ್ 42 ಬಂಡೇರ್ ದಾದ ಒಂಜಿ ಕರೆಕ್ಟ್ ಮಲ್ಲ ಇರ್ ದಾದ ರಡ್ಡ್ ಬನ್ನರಲ್ಲಿ ಒಂಜೆ ಬನ್ನೋಡು ಶುಭಕ್ಕ ಟಾಟ್ರಲ್ಲ ಸೋಡಾ ಸರ್ಬತ್ ಬತ್ತಂಡು ರಚ್ಚಿ 32 ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ನಾಗೇಶ್ ಅನ್ನ ಈರ 42 kg ಪನೊಂದುಲ್ಲೆರ್ ಶುಭಕ್ಕ ವನಸಾಂಡಕ್ಕೆ ಏನಂದ್ರೆ ವನಸಾಂಡ ಶುಭಕ್ಕ ಎಂಕ್ಲೆಗ್ ಟೊಮೆಟೊ ಸಾರು ಈರು 41 ಇಜ್ಜಾಯಿ ಪನೊಂದುಲ್ಲೆರ್ ಉಲ್ಲೆ ರಕ್ಷಿತಕ್ಕ ಬತ್ತೆರ್ ಯಾನ್ ಏತ್ ಇಪ್ಪೆ ಪನ್ಲೆ ತೂಕ ಇರು 32 ಮಾಗೆ ರಕ್ಷಿತಕ್ಕ 38 ಪನೊಂದುಲ್ಲೆರ್ ಶುಭಕ್ಕ ಗುಡ್ ನೈಟ್ ಪನಂದ್ರೆ ಓಕೆ ಶುಭಕ್ಕ ಗುಡ್ ನೈಟ್ ಈತ್ ಬಿಡ್ತು ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ತುಂಬ ಧನ್ಯವಾದಗಳು.
ಓಕೆ ಗುಡ್ ನೈಟ್ ತಿರುಗುಂಡಿಗೆ ನಾಗೇಶ್ ಅಣ್ಣಗೆ ತಿರುಗುಂಡಿಗೆ ನನ್ನ ತಿರ್ಗರ ಸುರಾಂಡಲ್ಲಿ ಐಕ್ ಬಂಗನೆ ಒಂದು ತಿರ್ಗುನ ನೆಪ್ಪುನು ಇನ್ಯಾತ ಮೋಡ ಹೆಚ್ಚಿ ಯಾನ 52 ಉಲ್ಲೆ 52 ಸತೀಶನೇ ಪನೊಂದುಲ್ಲೇರು ಸಿಸ್ಟರ್ 32 ಮಾ ಪನೊಂದುಲ್ಲೇರು 32 ಮಾ ಕೇಗೆ ನಾಗೇಶನ್ನ ಸೋಡಾ ಸರ್ಬತ್ ರಕ್ಷಿತಕ್ಕ ಲೈಕ್ ಕೊರ್ಚಿ ಎರಡಂಜಿ ಲೈಕ್ ಕೊರ್ಲೇವಿ ಏಪಲ 90 ಬರ ಬೊಕ್ಕಲ ಸಪುರಾವು ದಿನ 90 ಬರ ಒಂದು ನಾಗೇಶನ್ನೇ ಪೂರ ಅಂಕ್ಲೇನು ಕಮ್ಮಿ ಆಲ್ಪೇರು ಕೆ ಚಂದ್ರತಕ್ಕ ತಿರ್ಗುಂಡು ಪನೊಂದುಲ್ಲೇರು ಸತೀಶನ್ನ ವಾಯ್ಸ್ ಕೇನುಂಡನ್ನ ತಿರ್ಗುಂಡ ಅದೇ ತನುಶ್ರೀ ಬ್ರದರ್ ನೀವು 25 kg ಆದರೆ ನಿಮ್ಮನ್ನು ಚೀಲದಲ್ಲಿ ಹಾಕಿ ಎತ್ತಿ ಕೊಂಡೋಗ್ತೇನೆ ಅವನೊಂದುಲ್ಲೇರು ಓಹೋ ಆಯ್ತು ಕೊಂಡೋಗಿ ಸೌದಿ ಅರೇಬಿಯಾಕ್ಕೆ ಚಂದ್ರತೇಕ ದಾದೆ ಅವು ಓ ಇರ ಸಂಗತಿ ತೆಲ್ತಿನ ಕನಾಕದಿ ತೆಲ್ತೇರಂಜಿ ಕನ್ನಡಕದಿತ್ತು ನಾವು ನಮಕ್ ಕಪ್ಪು ಕಾಸುದ ಅಂದಂದ ಅದು ಕ್ಲಿಯರ್ ಅದು ಕಣ್ಣು ತೂದು ಉಂಡದ ಮೆಸೇಜ್ ಕಣ್ಣು ಬರ ಮಯ ಬುಕ್ ಚಿಕ್ಕ ಮಗು ಸುರುಕೆ ಪನ್ನ ತಪ್ಪಾಂಡು ಅಂದ್ ರಕ್ಷಿತಕ್ಕ ಅರೆಗ್ ದಾಯಿ ಬೊಕ ಇರ್ ಪಂತ್ ನಾರ್ಡ ಅರ್ಕಿ ಕರ್ದುಡಿಯರತ್ತ 32 ಪಂಡೇರು ಈರೆಲ್ಲ ಪಂಡೇರು ಇರ್ ಪನ್ನಿದೆ 32 ಮಂದಿ ಈರೊಂಜಿ ನಲ್ಪ ಐವ ಅಸ್ಪ ಎಲ್ಪ ಸನ್ಪ ಬಂತೋಡು ನಾಗೇಶನ್ನ ಆಸ್ಪತ್ರೆ kg ಉಲ್ಲೇರು ಪನೊಂದುಲ್ಲೇರು ನಾಗೇಶನ್ನ ಆಸ್ಪತ್ರೆ kg ಇಪ್ಪೋಡು ಆರ್ನ ಜೀವ ಮಲ್ಲೊಂಡಿ ಕುದ್ಯತೆ ತೋರುಲ್ಲೇರು ನಿಕ್ಲಂಡ ಸಪ್ರು ಇಪ್ಪೋಡು ಸತೀಶನ್ನ ಕರೆಕ್ಟ್ ಇರ್ತಾರು ಸತೀಶನ್ನೇ ಕರೆಕ್ಟ್ ಆತೆಗೆ 50 ಮುಂಚೆ ఇప్పుడు 50 ಮುಜ್ಜು ಪಂಡ ನಿಕ್ಲು ಒಂಜೇಲ ಕುಲ್ಲ ಸಪುರಾಡು ಸತೀಶನ್ನಲ್ಲಿ ಇರ್ಲ ರಕ್ಷಿತಕ್ಕ ತೆಲ್ತೇರು ದಾಯಿಗ ಚಿಕ್ಕಮ್ಮಡ ದುಂಬೆ ಪಂತೇರತ್ತ ಪನ್ಯ ತಪ್ಪಾಂಡ ಅಂದ ತಪ್ಪಾಂಡಿ ನಾಗೇಶನ್ ಅಂದ್ಗೆ 6 ಆಸ್ಪತ್ರೆ kg ಇಲ್ಲೇರ್ಗೆ ಇಪ್ಪಡ ತೋರುಲ್ಲ ದಾಂಚ ಪನ್ನಿ ನಾಗೇಶನ್ನ 100 ಡಿಗ್ರಿ 100% ರೈಟ್ ಸತೀಶನ್ನೇ ಕೊರ್ನಿ ಆನ್ಸರ್ ಸತೀಶನ್ನೇ ಲೈಕ್ ಪಂಡೇರು ಅಂದ 100% ಕರೆಕ್ಟ್ಗೆ ಸತೀಶನ್ನ ಇರ್ ಪನ್ಯ ಚಂದ್ರತಕ್ಕ ಪನೊಂದುಲ್ಲೇರು ಎಲ್ಲಂಜಿ ಕ್ರಿಸ್ಮಸ್ ಗೋವಾ ಪನೊಂದುಲ್ಲೇರು ಎಲ್ಲಂಜಿ ಕ್ರಿಸ್ಮಸ್ಗೆ ನಟ್ಟು ಜಾಸ್ತಿ ದೇಪ್ನ ಆಸ್ಪತ್ರೆ ಕೀಲತ್ತ ಆಸ್ಪತ್ರೆ kg ನಾಗೇಶನ್ನೇ ಚಂದ್ರತಕ್ಕ ಕ್ರಿಸ್ಮಸ್ಗೆ ಅಲೆ ಆಸ್ಪತ್ರೆ kg ಉಂಡತ್ತೆ ಅವು ಯಾವು ಬೊಕ್ಕ ಪೂರ ಕಮ್ಮಿ kg ದೆಪ್ಪುನು ಅಲ್ಲೇ ಆಸ್ಪತ್ರೆ kg ಒಂಜಿ ಉಂಡು ಆವತ್ತೆ ಕ್ರಿಸ್ಮಸ್ಗೆ ಅಂದೆ ಬೊಕ್ಕ ಪೂರ ಕಮ್ಮಿ ದತೆ ಚಂದ್ರತಕ್ಕ ಆವು ಪನೊಂದುಲ್ಲೇರು ಆವ್ಗೆ ನಾಗೇಶನ್ನ ತೆಲ್ತೊಂದುಲ್ಲೇರು ಅಂದಿಯ ನಾಗೇಶನ ತುಲೆ ಚಂದ್ರತಕ್ಕ ಕೇನು ತುಲೆಗೆ ಎಲ್ಲಂಜಿ ಕ್ರಿಸ್ಮಸ್ ಗೋವಾ ಒಂದು ಕೇನೊಂದುಲ್ಲೇರು ಮಾರೆ ಆಯ್ ಕ್ಯಾನ್ ಪಂಡೆ ಆಸ್ಪತ್ರೆ kg ದಾನೆ ಆವುಂದು ಅಂಡ ಐಟ್ ಗಮ್ಮತ್ ಇಪ್ಪುನತ್ ನೆಟ್ ಬೊಕ್ಕ ಪೂರ 50 ಚಿಲ್ರೆ ದೆಪ್ಪುನು ಚಂದ್ರತಕ್ಕಲ ಆವು ಪನೊಂದುಲ್ಲೇರು ಮಸ್ತ್ ಮಾರೆ ಚಂದ್ರತಕ್ಕ ಕ್ರಿಸ್ಮಸ್ ಪೋಯೆರು ಚಂದ್ರತಕ್ಕ ಕೋಪಡು ಉಲ್ಲೆರ ಅನ್ನ ಇನ್ನಿ ಒನಸಾಂಡೆ ದಾದಾ ಸ್ಪೆಷಲ್ ಕೇಂಡೆ ಸುದ್ದಿ ಇಜ್ಜಿ ಅಂದೆ ಚಂದ್ರತಕ್ಕ ಸತೀಶನ್ನೇ ಕೇಂಡೇರಿಗೆ ಅತ್ತೆ ಒನಸಾಂಡೆ ದಾದಾ ಸ್ಪೆಷಲ್ ಅಂದ 6 ಪನ್ಯ ಹಾಕಿರು ಆನ್ಸರ್ ಕೊರ್ಜರತ್ತೆ ಅಲ್ಲೇ ಆಸ್ಪತ್ರೆ kg ದೈಕ್ kg 1000 ತಿರ್ನೋದಿಗೆ 1 kg ಅಂಜನ ಆಸ್ಪತ್ರೆ kg ಕಂಡಾಟ ಆಪುನ ಅಂದು ಒಂದು ಬರ್ಚಾನ ಚಂದ್ರತಕ್ಕ ಅವು 1 kg 1000 ತಿರ್ನೋದಿಗೆ ಆಸ್ಪತ್ರೆ kg ದ ಕಾಸೇರು ಕೊರ್ಪುನು ಸತೀಶನಲ್ಲಿ ಆಸ್ಪತ್ರೆ ಆವು ಪನೊಂದುಲ್ಲೇರು ಅಂದು 1 kg 1000 ತಿರ್ನೋದಿಗೆ ಏನ ಯಾಂಬ ಎಂಕ ಬರ್ಚಿ ಭಯಂಕರ ಅಂಡವು ಚಂದ್ರತಕ್ಕ ಉಲ್ಲಾರೇ ಸತೀಶನ್ನಕ್ಕೆ ಏನುಂಡತ್ತೆ ಪಾತೇರ್ನ
ಅಡಿಗೆ ಮಾಡ್ತಂದಿಲ್ಲ ಅವ್ರವ್ರು ಅಡಿಗೆ ಅಂತ ಬರುತ್ತೆ ಮತ್ತೆ ಬೈದ್ಯರು ನಿರ್ಮ ಲೈಕ್ ಏರ್ಪ ಲೈಕ್ ಏರ್ ಕೊಡ್ತಿದ್ರು ನನಗೆ ಲೈಕ್ ಕೊಡಲಿ ಲೈಕ್ ಕೊಡ ಅನ್ನಗಳು ಏರ್ ಪೂರ ಲೈಕ್ ಕೊಡ್ತಿದ್ರು ನನಗೆ ಲೈಕ್ ಕೊಡಲಿ ರಾಮ್ ಓಕೆ ಓಕೆ ನಾಗೇಶನ್ ಇರೇಗ್ಲಾ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ಮಾರ್ನಿಂಗ್ ಬಾಯ್ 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 ಗುಡ್ ನೈಟ್ ನಾಗೇಶ್ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಸರಿ ಬಾರಿ ಗಮ್ಮತ್ದ ಲೈಟಿಂಗ್ಸ್ ಇಡೆ ತೋಜುಂಡಿ ಅವು ತುಲಿ ತುಲಿ ತೋಜುಂಡ ಇಡೆ ತೋಜನ್ನು ಅಂತಾರವು ಇಲ್ಲ ತುಲಿ ಮುಳ್ಳು ತುಲಿ ಅಲ್ಲ ತೋಜುಂಡಿ ಇರೆ ತೋಜರು ಸೈನ್ಸ್ ಇದ್ದಿಲ್ಲ ಇರೆ ಚೂರ್ಲು ತೋಜ ಅಂದವು ತುಲು ಇಕ್ಕು ತೋಜಿಂಡ ತೋಜುಂಡು ನಿನ್ನ ಕನ್ನ ಹೆಂಗೆ ಕೊರ್ಪನ್ನ ಕೊರ್ಪು ಚಿಕನ್ನು ಕನ್ನ ಸೂಸ್ಕೊಂಡದ ಈರ್ನ ಕಣ್ಣು ಸುಷ್ಮಿ ಜಾಂಡದು ಮೊಕ್ಕನ ಕಣ್ಣ ಸುಷ್ಮಿ ಪುರ ಅಲ್ಲಿಂದುಂಡ ಕತ್ತೆ ಮಿಗತ ಪೂರ ಕ್ಲೀನ್ ತೋಜಿನ ಗಿಡ ಪೂರ ಏನ ಗಿಡ ಪೂರ ಸರಿ ತೋಜುಂಡು ನಾನೇ ಫುಲ್ಲು ಕ್ಲೀನ್ ತೋಜುಂಡು ಅಂಚ ತೋಂದಿತ್ತಿನ ಕಣ್ಣಂಚ ಏನಂತಾರೆ ಮಯ ಜಾಸ್ತಿ ಪುತ್ತು ಸಿಸ್ಟರ್ ಒಡೆಗ್ ಪೋಯಾರು KG ತೂವರೆಗ್ ಪೋಯರ ದಾದ ಮಾರೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದ ಅರಿಜ್ಜೇರಿ ಆರು ಎಕಡೆ ಪೋದಾಂಡು ಚಂದ್ರತಕ್ಕ ಗುಡ್ ನೈಟ್ ನಾಗೇಶ್ ಅನ್ನ ಪೋಡಿಗೆ ಅಂಡೆ ಎಲ್ಲಂಜಿದ್ದ ಅಂದಿಯ ಚಂದ್ರತಕ್ಕ ಅರೆ ಪೋಡಿಗೆ ಅಂಡು ನನ್ನ ಮಾಸ ಅಲ್ಪನ್ ಬಡ್ಚಿಂದ ಆರು ಪೋಯಿರ್ತಲೆ ಗುಡ್ ನೈಟ್ ಪಂಡ್ ಪೋದಾಂಡು ಪೋಡಿಗೆ ಅಂಡಾರೆಗ್ ಲೈವ್ಡ್ ಜಾಸ್ತಿ ಪೊರ್ತಿತ್ತಂಡ ದೆತ್ತೊನ್ ಬೇರೆ ನಾನು ರೇಟ್ಲ ಪಂಟೇರೆ 80,400 ಆಪುಂಡ್ಗೆ ಅಂದ್ರೆ ಅಪ್ಪ ಫೋನ್ ಪೇ ಮಲ್ತ್ ಗೆತ್ತೊಂಡ ಐಕ್ ಪೋದಾಂಡಾರು ಐನು ಜನ ಉಳ್ಳೇರ ಐಡ್ ತಿರುಗಿ ಸತೀಶ್ ಅನ್ನ ಉಳ್ಳಾರೆ ನೀವು ಒಂದು ಕನ್ನಡಿ ತೆಗೆದುಕೊಳ್ಳಬೇಕು ಯಾಕೆ ತನುಶ್ರೀ ಬ್ರದರ್ ಕನ್ನಡಿ ಕನ್ನಡಕ ದಯ ಗೊತ್ತುಂಡೆ ತೋಜಿ ಕನ್ನಡಕವಾ ಉಂಟು ಕನ್ನಡಕ ಉಂಟು ಎಂಕಲ್ನ ಸರೋಜ ಅಕ್ಕ ಒಡೆಗೆ ಪೋತಾರಂದು ಸತೀಶ್ ಅನ್ನಕ್ಕೆ ನಂದಲ್ರಿ ಗೊತ್ತುಜ್ಜಿ ಸರೋಜಕ್ಕ ದೂರ ಹೋಗ್ತಾರಂದು ಗೊತ್ತುಜ್ಜಿ ಸತೀಶ್ ಅನ್ನ ಚೀ ಎಲ್ಲೇ ಬರುವೇರಾ ಏರು ಚಂದ್ರಾತಿ ಅಕ್ಕ ನಾಗೇಶ್ ಅನ್ನ ಪಡ್ಬೇಕು ಏರು ಮಾದ್ರಿಂಗ್ ಇದ್ದಾಳೆ ಏನನ ಗೇಮ್ ಬೀದಿ ನಾಟಕ ಬೀದಿ ನಾಟಕನ ಅರ್ಥ ಪುಜ್ಜಿ ಏನ ಪಾತೇರಿ ಪಂಡಿದ್ದು ಎಂತೆ ಮಾದ್ರಿಂಗ್ ಜೊತೆ ಅವನ್ ಸ್ಟೈಲ್ ಬೈದಿನತ್ತ ಬರ್ಪೇರ ಇಜ್ಜ ಪನಂದುಲ್ಲೇರು ಚಂದ್ರಾತ್ಯಕ್ಕ ದಾದನ ಚಂದ್ರಾತ್ಯಕ್ಕ ಆಟ ಉಂಡು ಬಲೆ ಪನಂದುಲ್ಲೇರು ಸತೀಶ್ ಅನ್ನೆ ಆಟ ಉಂಡು ಬಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ನಾಗೇಶ್ ಅನ್ನೆ ಅಂದೆ ನಾಗೇಶ್ ಅನ್ನೆ ಬರ್ವೇರಿ ಬರ್ಪೇರ ಇಜ್ಜೆ ಬರ್ವೇರು ಚಂದ್ರಾತ್ಯಕ್ಕ ಆರು ಬರ್ವೇರಿ ಆರು ಅಂಚೆಪುರ ಪೋಡಿಜೇರಾರು ಮಾಸ ಮಲ್ತನೆಲ್ಲ ಪೋಡಿಜೇರಾರು ಚಂದ್ರಾತ್ಯಕ್ಕ ಆಟ ಉಂಡುಗೆ ಬೋರ್ಡ್ಗೆ ಪೆರ್ಡೂರು ಮೇಲದ ಪೆರ್ಡೂರು ಆಟ 4 ಮಂದಿ ಇದ್ದೀರಾ ಇಬ್ಬರು ಮಾತ್ರ ಕಮೆಂಟ್ ಆಗ್ತಿದ್ದಾರೆ ಯಾರು ಬುಕ್ಕದಕ್ಲು ಬರೀರು 2 ಜನ ಏರಪ್ಪ
ಓಲಿ ಆಟಕ್ಕೆ ಏನೊಂದುಲ್ಲೇರು ಓಲಿ ಆಟ ಅಂದಕ್ಕೆ ಏನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಪೆರ್ಡೂರು ಆಟ ಅರ್ಪಿತಾ ಕೋಟ್ಯಾನ್ మీరు అర్పితక్క ಏರು కుడ్లదారు ಹಾಯ್ ಪನ್ನಂದಲ್ಲ ಹಾಯ್ హాయ్ ಅರ್ಪಿತಾ అక్క హాయ్ ಸಿಸ್ಟರ್ ಎಂಚಲ್ಲರು ಲೈವ್ಗೆ ಫಸ್ಟ್ ಟೈಮ್ ಬತ್ತಿನ ತಾರು ಇಜ್ಜಿ ಸೆಕೆಂಡ್ ಸೆಕೆಂಡಾ ಆನೇರ ಬತ್ತಿತ್ತೇರು ಬತ್ತಿತ್ತರ ದಾದನ ಹೆಂಗ್ ವೈದ್ಯರು ಗೊತ್ತಿಜ್ಜಿ ಆಯಕ್ಕ ಎಂಚೆಲ್ಲರ ವನಸ್ ಬತ್ತರಿಪ್ಪು ಮಲ್ತಾರೆ ದಾದ ಕಜಿಪ್ಪು ಬಾಳ ಎಂಚೆಲ್ಲೇರು ಲೈವ್ ಕೊಂಚ ಲೈಕ್ ಕೊರ್ಜರ್ನ ಲೈಕ್ ಕೊರ್ಲ ಕಾಲಮಿತಿನಿ ಅರ್ಪಿತ ಸಿಸ್ಟರ್ ಎಂಚಲ್ಲರು ಅನಸಾಂಡೆ ದಾದ ಸ್ಪೆಷಲ್ ಇನಿ ನಾಗವಲ್ಲಿ ಕಾಲಮಿತಿ ನಾಗವಲ್ಲಿ ಒಂದೊಂದುಲ್ಲೇರು ಸತೀಶನ್ನೇ ರಕ್ಷಿತಕ್ಕ ಕೋಡ್ ಒರಿ ಆಟದ ಮೇಳದಾರು ಅನ್ನಂದು ಡೆತ್ ಆತಿರತ್ತೆ ಅಂದಂದು ಮೊಬೈಲ್ ಬರ್ಬೈದಂತು ಅನ್ನಂದು ಮಂದಾರ್ತಿದ ಎರಡಲ ಮೇಲೆ ಇದಾರೆ ಅಂದಂದು ಅರ್ನ ಪುದಾರು ದಾದನ ಉಂಡು ಮಾರ್ರೆ ಈಶ್ವರ ಗೌಡ ಅಂತ ಪುದಾರು ಆರು ವೇಷಡ್ ಎತ್ತಿರತ್ತೆ ಮೈಸಾಸುರನ ನೆಟ್ಟೆ ಎತ್ತಿರ ಅರೆಗೆ ಹಾರ್ಟ್ ಅಟ್ಯಾಕ್ ಆಯ್ನತ್ತ ಲಾಸ್ಟ್ ಸೀನ್ ಬರ್ನಾಗ ಮಂದಾರ್ತಿದ ಎರಡನೇ ಮೇಳದಾರು ಶೃಂಗೇರಿ ನೆಮ್ಮಾರ್ದಾರು ಈಶ್ವರ ಗೌಡ ಅವ್ರನ್ನ ಪುದಾರು ಅಂದು ಸಿಸ್ಟರ್ ಮಂದಾರ್ತಿ ಮೇಳದಾರು ಅಂದು ಸತೀಶನ್ನ ಅರ್ಪಿತಕ್ಕ ಸೂಪರ್ ನಿಖಲು ಎಂಕುಲ ಸೂಪರ್ ಅರ್ಪಿತಕ್ಕ ಇರ್ನ ವನಸಾಂಡೆ ದಾದ ಸ್ಪೆಷಲ್ ಅರ್ಪಿತಕ್ಕಾಗ ಚಂದ್ರಾವತಿ ಅಕ್ಕ ಪಬ್ಬ ಹತ್ತು ದೂರ ಏರು ಪೋಪುನಿ ಆತು ದೂರ ಏರು ಪೋಪಿನಿ ಪನಂದುಲೇರು ಚಂದ್ರಾವತಿ ಅಕ್ಕ ಬಿರುವಾಸ್ ಫಸ್ಟ್ ಟೈಮ್ ಬರ್ತೀನಿ ಗೇಮರ್ಸ್ ಹಾಯ್ ಪನಂದ್ರ ಹಾಯ್ ಬಿರುವಾಸ್ 11 ಗೇಮರ್ಸ್ ಹಾಯ್ ಇರ್ ಸಿಸ್ಟರ್ ಬ್ರದರ ಗೊತ್ತುಜ್ಜಿ ಲೈವ್ಗೆ ಸ್ವಾಗತ ಇರೆಗ್ ಲೈಕ್ ಕೊರ್ತಿರಂಜಿ ಲೈಕ್ ಕೊರ್ಲೆ ಎಂಚೊಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್ ವನಸಾಂಡೆ ದಾದ ಕಜಿಪು ಎನ್ನ ಆತಿಜಿ ನನ ಉಡುಪನೊಂದುಲ್ಲೇರು ಅರ್ಪಿತಕ್ಕ ಸಾಂಬಾರ್ ನನ ಅಡಿಗೆ ವನಸ್ ಅರ್ಪಿತಕ್ಕನ ಟೊಮೆಟೊ ಸಾಂಬಾರ್ ಕಜಿಪು ಬಿರುವಾಸ್ ಗೇಮರ್ಸ್ ಹಾಯ್ ಪನ್ಲೆ ಅರ್ಪಿತಕ್ಕ ವೆಜ್ ಬನಂದುಲ್ಲೇರು ಅರ್ಪಿತಕ್ಕ ವೆಜ್ಜಿಗೆನಿ ಸತೀಶನ್ನೆ ದೂರ ದಾದ ನಿಗಲ್ನ ಇಲ್ಲದಲ್ಪ ಬೆತ್ತಾಡಿಡು ಬನಂದುಲ್ಲೇರು ಚಂದ್ರತಕ್ಕ ಇರ್ನ ಇಲ್ಲದಲ್ಪ ಬೆತ್ತಾಡಿಡಿಗೆ ಆಟ ಅವೇ ಅರೆಕೆ ನೋಡಪ್ಪ ಅಂಡತ್ತೆ ರಕ್ಷಿತಕ್ಕ ಅಂದು ಈಶ್ವರ ಗೌಡ ಮೈಸಾಸುರ ವೇಷ ದೆಪ್ಪುನಾಗ ಹಾರ್ಟ್ ಅಟ್ಯಾಕ್ ಆನಿ ಅವನಿಗೆ ವೇಷಲ ದೈದು ಜೇರಿ ಯಾರು ಆತು ಬ್ರೋ ವೇಷ ಎತ್ತು ನಂಚನೆ ಯೂಟ್ಯೂಬ್ ಕಿರಣ್ ಅಣ್ಣ ಹೇಳ್ತಾ ಇದ್ದಾರೆ 64ಗೆ ನೀವು 64 kg ಇದ್ದೀರಿ ಕಿರಣ್ ಅಣ್ಣ ಓಹೋ ಅವರದು ಸ್ವಲ್ಪ 3 kg ಕಡಿಮೆ ಇದ್ದೀರಿ ನೀವು ನಾಗೇಶ್ ಅಣ್ಣ 67 ಅಂತೆ ನೀವು 64 ಇದ್ದೀರಿ ಅಂದುಗೆ ಸಿಸ್ಟರ್ ಅನ್ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಏರ್ ಲೈಕ್ ಕೊಡ್ತಿದ್ದಾರ ಅಂಜಿ ಲೈಕ್ ಕೊರ್ಲೆ ರಕ್ಷಿತಕ್ಕನ ಕ್ವಶನ್ ಪೂರ ಮುಗ್ಗಿಂಡ ಐತೆ ಆರು ಕ್ವಶನ್ ಬೇಕು ಒಡೆ ಬೋತೇರಂದು ಹೆಜ್ಜಿ ಮಾರೆ ಸತೀಶಣ್ಣ ಯಾನ್ ಮಂದಾರ್ತಿ ಏಪಲ ಪೂದು ಬರೊಂದು ಇಪ್ಪೆ ಟೆಂಪಲ್ಗೆ ಪನೊಂದುಲ್ಲೇರು ಸತೀಶಣ್ಣೆ ಅವ್ರು ಮಂದಾರ್ತಿಗೆ ಪೂಂದು ಬರೊಂದು ಇಪ್ಪೆರಿಗೆ ಸತೀಶಣ್ಣೆ ಹಿರೇ ಮುಟ್ಟಾಪುಂಡತೆ ಸತೀಶಣ್ಣ ಮಂದಾರ್ತಿ ಮುಟ್ಟಾಪುಂಡತ ನಿಗ್ಲೆಗ್ ಪ್ರಕಾಶ್ ದಾಸ್ ಉಂಡರ ಕಜಿಪುದಾದೇಕೆ ಅಂದಲೆ ಪ್ರಕಾಶ್ ದಾಸ್ ಈರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ಪಿನ ತೋಜುಂಡು ಲೈವ್ಗೆ ಸ್ವಾಗತ ಇರೆಗ್ ಎಂಕ್ಲೆಗ್ ವೆಜ್ ಟೊಮೆಟೊ ಇರೆಗ್ ದಾದ ಪ್ರಕಾಶ್ ಸರ್ ಇರೆಗ್ ದಾದ ಸ್ಪೆಷಲ್ ಈರ್ನ ವನಸಾಂಡೆ ಲೈವ್ಗೆ ಸ್ವಾಗತ ಇರೆಗ್ ಎಂಚಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್ ಎಲ್ಲಪ್ಪನ್ನ ಒಡೆಗ್ ಪೋಯಾರು ಗೊತ್ತುಜ್ಜಿ ಎಲ್ಲಪ್ಪನೇ ಶುಂಠಿ ಮಾರ ಬೋತೇರ ಅಂದು ಆರ್ನ ಎಲ್ಲಪ್ಪನ ಹಸಿ ಶುಂಠಿ ಉಂಡತ್ತೆ ಮಾರ ಬೋತೇರು ಇಪ್ಪಡು ಚಂದ್ರಾವತಿ ಅಕ್ಕ ಇಲ್ಲದ ಪಿರಾವು ನಾಯಿ ಕೊರೆ ಎಪ್ಪುಡು ಅನ್ನಂದ್ರೆ ಓ ಇಲ್ಲದ ಪಿರಾವು ನಾಯಿ ಕೊರೆ ಎಪ್ಪುಂಡಿಗೆ ಪಂಜಿ ಬತ್ತನ ಅಂದು ಸತೀಶ್ ಅಣ್ಣ ಎಂಕ್ ಕೈತಲ ಆಪುಂಡು ಅನ್ನ ನಂದಂದಿರೆ ಕೈತಲ ಆಪುಂಡು ಅತೆ ಓಕೆ
ಸವಿತಕ್ಕ ಬರ್ತೀರ. ಹಾಯ್ ಅಕ್ಕ ಅಣ್ಣ ಪನೊಂದುಲ್ಲೆ. ಹಾಯ್ ಸವಿತಕ್ಕ ಎಂಚಲ್ಲಾರ ಒನಸಾಂಡೆ ದಾದಾ ಸ್ಪೆಷಲ್. ಇರಗೆ ದಾದಾ ಸ್ಪೆಷಲ್ ಸವಿತಕ್ಕಾಗ ಏರ್ಪುರ ಲೈಕ್ ಕೊಡ್ತಿದ್ದಾರ ಅಂಜಿ ಲೈಕ್ ಕೊರ್ಲೆ. ಬಾಬನಗ್ಲೆ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೇರು. ಇರ ಬಾಬನಗ್ಲೆ ಚಂದ್ರವತಿ ಅಕ್ಕನ ಇಲ್ಲ ಬಿರ ಪೋತಾರೆ ನೀ ಸತೀಶ್ ಅಣ್ಣ ಭಯಂಕರ ಮಾರ್ರೆ. ಚಂದ್ರವತಿ ಅಕ್ಕ ಕೈತಲ ಆಪುಂಡು ಬಾಬಾ ಕೈತಲ ಆಪುಂಡೆ ಬಾಬಾ ಪನೊಂದುಲ್ಲೇರು. ಅಂದಂದು ಕೈತಲ ಆಪುಂಡೆ. ಪ್ರಕಾಶ್ ಬ್ರದರ್ ಪನಂದ್ರೆ ಎಂಕ್ ಮೀನ್ ಬೂತಾಯಿ ಕಜಿಪು ಪನಂದುಲೆ ಪ್ರಕಾಶ್ ಬ್ರದರ್ ಅಂದೆ ಪ್ರಕಾಶ್ ಬ್ರದರ್ ಸೂಪರ್ ಕಜಿಪು ಬೂತಾಯಿ ಅಂದು ಚಂದ್ರವತಿ ಅಕ್ಕನ್ ಸತೀಶನೇ ಪನೊಂದುಲ್ಲೇರು. ಸವಿತಕ್ಕ ಉಳ್ಳಾರಿ ಪ್ರಕಾಶ್ ಬ್ರದರ್ ಲೈಕ್ ಕೊರ್ತಿದ್ದಾಡಂಜಿ ಲೈಕ್ ಕೊರ್ಲೇವೆ. ಸವಿತಕ್ಕ ಲೈಕ್ ಕೊರ್ತಿದ್ದಾಡಂಜಿ ಲೈಕ್ ಕೊರ್ಲೆ. ಐಂಜನ ಐಡುಡುಲ್ಲಾರು ಕಮೆಂಟ್ ಪಡ್ಲೆ ಬೇಗ ಬೇಗ ಮಾತಾಡಿ. ಪಂಡ ಎಂಕ್ಲೆ ನಮ್ಗೆ ತಿರ್ಗರ ಸುರಪ್ಪ ಬೊಕ್ಕ ನೆಟ್ವರ್ಕ್ ಇಜ್ಜಂಡ ಇತ್ತರ ನಂಜಿ ಕಮೆಂಟ್ ಪಾಡ್ಲೆ ಜನ ಏತ್ ಬೊರ್ತುಗು ನೆಟ್ವರ್ಕ್ ಕೈ ಕೊರ್ಪುನೊಂದು ಪನರ ಆಪುಜಿ. ಚಂದ್ರವತಿ ಅಕ್ಕ ಆಟೋಗೆ ಪೋಯರಾನ್ 4 ಜನ ಉಳ್ಳಾರು. 4-5 ಜನ ಉಳ್ಳೇರು. ಎಂಕ್ ಮೀನ್ ಫ್ರೈ ಬೊಕ್ಕ ಕ್ಯಾಬೇಜ್ ಸುಕ್ಕ ಲೈಕ್ ಕೊರಿಯನ್ನ ಪನ್ನೊಂದುಲ್ಲೆ ಸವಿತಕ್ಕ. ಓಕೆ ಓಕೆ ಥ್ಯಾಂಕ್ ಯು. ಅರೆಗ್ ಮೀನ್ಗೆ ಫ್ರೈಗೆ ಬೊಕ್ಕ ಕ್ಯಾಬೇಜ್ ಸುಕ್ಕಾಗೆ ಸವಿತಕ್ಕಾಗ. ಪ್ರಕಾಶ್ ಬ್ರದರ್ಗ್ ಬೊಕ್ಕ ವಿಶೇಷ ದಾದೆ ಏನಂದಲ್ಲ ವಿಶೇಷ ದಾಲೆಜ್ಜಿ ಪ್ರಕಾಶ್ ಅಣ್ಣ ವಿಶೇಷ ಪೂರ ಈರ್ನ ಊರೋಲು ಪ್ರಕಾಶ್ ಬ್ರದರ್. ಪ್ರಕಾಶ್ ಅಣ್ಣ ಈರ್ನ ಊರೋಲು ಅಂದೆ ಅಂಚಾಂಡ ಒಂಜಿ ಚರಂಬುರಿ ಪತ್ತೊಂದು ಬಾಬಾ ಪನೊಂದುಲ್ಲೇರು. ಚರಂಬುರಿ ಸತೀಶಣ್ಣ ಚರಂಬುರಿ ಬೋರ್ಡ್ಗೆ ಚಂದ್ರವತಿ ಅಕ್ಕ ಒಂಜಿ ಪಾರ್ಸೆಲ್ ಮಲ್ಪಲೆ. ಸರೋಜ ಅಕ್ಕಾಗ ಬಿನ್ನೆರ್ ಬೋದಿರ ಅಂದು ಇನ್ನಿ ಅನ್ನೊಂದುಲ್ಲೇರು. ಅಂದಂದು ಬಿನ್ನೆರ್ ಬತ್ತೆಡ ಲೈವ್ ಬರ್ಪುಜೇರು ಸತೀಶ್ ಅಣ್ಣ ಇರೆಗ್ ನೆನಪುಂಡುದುಲೆ. ಇನಿ ಬಿನ್ನೆರ್ ಬತ್ತಿಪ್ಪೋಡಾರೆ ಅಂಚಾದ್ಯಾರ ಬೈಜೇರಿನಿ. ಕಿರಣ್ ಬ್ರದರ್ಗೆ ಏನಂದ್ರೆ ಊಟ ಆಯ್ತಾ ಸಾರೇನು. ಊಟ ಆಯ್ತು ಸಾರು ಟೊಮೆಟೊ ಸಾರು. ವೆಜ್ ಸಾರು ಇವತ್ತು. ಕಿರಣ್ ಅಣ್ಣ ಊಟ ಆಯ್ತು ನಮ್ದು ಟೊಮೆಟೊ ಸಾರು. ನಿಮಗೆ ಏನು ಸಾರು. ಎನ್ನ ಬೋಳಿಯಾರ್ ಪನೊಂದುಲ್ಲೇರು. ಬೋಳಿಯಾರ್ ಧರ್ಮಸ್ಥಳನೇರು. ಪ್ರಕಾಶ್ ಅಣ್ಣ ಈರ್ನ ಧರ್ಮಸ್ಥಳನ ಬೋಳಿಯಾರ್ ಪಂಡ ಧರ್ಮಸ್ಥಳ ಉಂಡತೆ ಬೋಳಿಯಾರ್ ಅವೇನಾ ಅತ್ ಬೇತೆ ಬೋಳಿಯಾರ್ ಉಂಡೆ ಧರ್ಮಸ್ಥಳ ಬೋಳಿಯಾರ್ ಅಂಡ ಕೇಂದೇನು ಬೊಕ್ಕ ಗೊತ್ತುಜ್ಜೆಂಕ್. ಯಾನು ಪಿರಾಡು ಉಲ್ಲೆ ಆಟದಲ್ಪ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಇರು ಆಟದಲ್ಪ ಪಿರಾಡು ಉಲ್ಲರು ಈರ ಆಟದಲ್ಪ ಏಪಲ ಪಿರಾಡು ಆತ ಎಪ್ಪುನು. ಹೇಮಕ್ಕಕ್ಕೆ ಏನಂದುಲ್ಲೇರು 8 kg ಅನ್ನ ಅಂದು. ಹೇಮಕ್ಕ ಇತ್ತೆ ಕೂಡ ಬರ್ತಿನ ಮಾರ ಯಾರು ಏಕಡೆ ದೂರ ಓದ್ತುರು 8 kg ಅನ್ನ ಪನೊಂದುಲ್ಲೇರು. ಇರೆಗ್ 8 kg ಬೋಡು ಹೇಮಕ್ಕ ಪನ್ಲೆ. 100 kg ಹೇಮಕ್ಕ ಇರೆಗ್ 8 kg ಬೋಡು. ಆರ್ ಕೇನ್ಯ ಅಂಚ 8 kg ಅನ್ನ ಅಂದ ಅದೊಂದು ಗೊತ್ತು ಜೈಕ್ ಕೇನ್ಯ ಅರೆಗ್ ಇರೆಗ್ 8 kg ಬೋಡು ಅಂತ. ಮಾಸ 8 kg ಬೋಡು. ಈರು 8 kg ಉಲ್ಲ ನಿಪ್ಪಾರ್ ನಂದಾಜಿ ಅಂಚನ ಅಂಚಕ್ಕೆ ನಿಪ್ಪಡಾರು. ಅರ್ ಪೋಯರ ಅಂದ್ ಉಲ್ಲೇರ ದಾದೆ ಪ್ರಸಂಗ ಕೇನಂದುಲ್ಲೇರು ಚಂದ್ರವತಿ ಅಕ್ಕ ಅಧಿಕ ಪ್ರಸಂಗಗೆ. ಅತ್ತು BC ರೋಡ್ ಬೋಳಿಯಾರ್ ಸಜೀಪ ಅಂಚೆ ಅಂದೆ. ಓಕೆ ಓಕೆ ಪ್ರಕಾಶ್ ಬ್ರದರ್ ಸಜೀಪ BC ರೋಡ್ ಅಂಚಾತೆ. ಓಕೆ ಓಕೆ ಎಂಕ ಅವು ಒಂಜಿ ಗೊತ್ತಿತ್ತು ನಂಚಾನಕೇನಿ. ಓಕೆ ಕೆಜಿದಾರು ಒನಸು ಮಲ್ತು ಬತ್ತಿರು 1 kg ಜಾಸ್ತಿ ಆಯರಂದು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಂದಂದು ಕೆಜಿದಾರು ಒನಸು ಮಲ್ತು ಬತ್ತಿರ ಅಂದು 1 kg ಜಾಸ್ತಿ ಆರು ಇಪ್ಪಡು 55 ನಿತ್ತೆರಿಗೆ 50 ಆಜ ಆಯರಂದಿತ್ತೆ. ಚಂದ್ರವತಿ ಅಕ್ಕಲ ಸಜೀಪ ಪನೊಂದುಲ್ಲೇರು ಅಂದಂದು ಸಜೀಪಗೆ. ನಮಗೆ ಚಿಕನ್ ಸಾರು ಪನೊಂದುಲ್ಲೇರು ಕಿರಣ್ ಅಣ್ಣನಿಗೆ ಚಿಕನ್ ಸಾರು ಅಂತೆ. ಪ್ರಕಾಶ್ ಅನ್ನೆ BC ರೋಡ್ ಬೋಳಿಯಾರ್ ಸಜೀಪದಾರ್ ಮಾರು ಫಸ್ಟ್ ಟೈಮ್ ಬತ್ತೇನೆ ಲೈವ್ ಗಿತ್ತೆ. ಪ್ರಸಂಗ ನಾಗವಳ್ಳಿ ಪನೊಂದುಲ್ಲೇರು
ಸತೀಶನ್ನೇ ಪ್ರಸಂಗ ನಾಗವಲ್ಲಿಗೆ ದಾಲ ಬಲ್ಲಿಗೆ ಕಷಾಯ ಬರ್ನಿ ಬನಂದಲ್ಲ ರೇಮಕ್ಕ ಓ ಕಷಾಯ ಬರಿಯರ್ಗ್ಯಾರು ಏಮಕ್ಕ ಕಷಾಯ ಬರ್ಪಿನೀರು ಬಯ್ಯಾಡು ಆರು ಒಣಸ್ ಮಲ್ಪಿಜರಿಗೆ ತೋರಲ್ಲರ ತಂಚ ಸಪುರ ಆವಡು ಆರು ಕಷಾಯನೇ ಬರ್ಪುನಿಗೆ ಪ್ರಕಾಶನ್ನ ಈರ್ನ ಊರು ಅಲ್ಪ ಹಾಕ್ಯಾನ ಎಂಕಲ ಊರು ಕಾರ್ಕಳ ಪ್ರಕಾಶನ್ನ ಕಾರ್ಕಳ ಅದೇ ಚಂದ್ರಾತಕ ಪನಂದಲ್ಲೇರು ಸಜಿಪ ಕರೀದ್ ಬೇಳೂರ ಚೇಳೂರು ಅವೇನಾ ಚೇಳೂರು ಬೋಳಿಯಾರತೆ ಪನಂದಲ್ಲೇರು ಅಂದೇ ಪ್ರಕಾಶ್ ಬ್ರದರ್ ಸಜಿಪ ಕರೀದ ಚೇಳೂರು ಬೋಳಿಯಾರ್ ಪನಂದುಲ್ಲೇರು ಚಂದ್ರಾತಕ್ಕ ಕಷಾಯ ಪರ್ಂಡ 1 kg ಕಮ್ಮಿ ಆಯರಂದು ಅಂದಂದ ಕಮ್ಮಿ ಆದಿಪ್ಪುಡೆ ಮಕ್ಕ 1 kg ಕಷಾಯ ಬರಿಯರತೆ ಅವು ಪರ್ನಿ ಅವು ಆತೆಡ್ಡೆ ಕಷಾಯರ್ನ ಪರ್ಲೆಕನೆ ಕಮ್ಮಿ ಆಪುಂಡ ಇಟ್ಟು ಅದೇ ಮಕ್ಕ ಇತ್ತು ಗಂಗಸರ ಪರ್ಲೆಕನೆ ಅಮಲಾಪು ಚಂಚನೆ ನಾಗವಲ್ಲಿ ಪಿರಾವು ಬರುವಲು ಎದುರು ಪೋಲೆ ಪನಂದಲೇರು ಚಂದ್ರಾತಕ್ಕ ನಾಗವಲ್ಲಿ ಪಿರಾವು ಬರುವಲು ಎದುರು ಪೋಲೆ ಪನಂದಲೇರು ಪ್ರಕಾಶ್ ನಂದು ಚೇಳೂರು ಬೋಳಿಯಾರ್ ಪನಂದಲೇರು ಓಕೆ ಚಂದ್ರಾತಕ್ಕ ಗೊತ್ತುಂಡಿ ಅಂಚಿ ಬೋಳಿಯಾರ್ ಪುರ ಯಾರ ಪನಂದಲ್ಲ ಚಂದ್ರಾತಕ್ಕ ಊರದ ಪೂರ ಗೊತ್ತುಂಡು ಅಂಚಿದ ದಾನೆ ಅನ್ನ ಟೊಮೆಟೊ ಸಾರು ಇತ್ತೆ ಮೀನು ತಿನ್ಪುಜಾರೆ ತಿನ್ಪ ಸವಿತಕ್ಕ ಇನಿ ಮೀನು ಇತ್ತಂಡು ಚೂರು ಇತ್ತಂಡು ಮೀನ್ದೊಪ್ಪಾಡಿಗೆ ಇರೇ ಬೋಡ ಮೀನ್ದೊಪ್ಪಾಡು ಸೈಡ್ ಟೊಮೆಟೊ ಸಾರು ಸತೀಶನ್ನೇ ಬತ್ತುಂಡ ಇಲ್ಲಾಗ್ ಲೆಸೊಂದು ಬರ್ಪೆ ಇಲ್ಲಾಡು ಬೇಲೆಗ್ ಜನ ಇಜ್ಜಿ ಪನೊಂದುಲ್ಲೆರಾ ನಾಗಾವಲ್ಲಿ ಬತ್ತುಂಡನೆ ಬತ್ತುಂಡ ಇಲ್ಲಾಗ್ ಲೆತ್ತೊಂದು ಪೋಪೆರಿಗೆ ತುಲೆ ಚಂದ್ರಾತಕ ಇಲ್ಲಾಡು ಬೇಲೆಗ್ ಜನ ಇಜ್ಜಿಗೆ ಏಮಕ್ಕನ ಒನಸು 2 ಗಂಟೆಗೆ ಕಷಾಯ 1 ಗಂಟೆಗೆ ಇವಾಗ 10 ಗಂಟೆಗೆ ದಾದ ನೀರು ಬರ್ಪುನೆ ಏಮಕ್ಕ 10 ಗಂಟೆ ಜಪ್ಪುನು ಸವಿತಾಕ ಎಂಕ್ ಅವೇನಾ ದಾದ ಸವಿತಾಕ ಅವು ಎಂಕ್ ಬೊರ್ಚೆ ಬನ್ಯ ಓಕೆ ಬೊರ್ಚಾ ಅಂಚ ಬನ್ನಿರು ಸವಿತಾಕ ಬೊರ್ಚಿ ಬನ್ನಿ ಅರೆ ಬೊರ್ಚಿಗೆ ಒನಸು 2 ಗಂಟೆಗೆ ಕಷಾಯ 1 ಗಂಟೆಗೆ ಇವಾಗ 10 ಗಂಟೆಗೆ ದಾದೆ ಮೀಂದ ಪಾಯಸ ಸೋಕ ಹಾಪುಂಡು ಎಂದ್ ಚಂದ್ರಾತಕ ಪನೊಂದುಲ್ಲೇರು ಮೀಂದ ಪಾಯಸ ಅಂದತೆ ಮೀಂದ ಪಾಯಸ ಸೋಕ ಹಾಪುಂಡತೆ ಸೂಪರ್ ಮೀಂದ ಪಾಯಸ ಚಂದ್ರಾತಕ ಮಲ್ಪೇರು ಮಾರ್ರೆ ಹೇಮಕ್ಕ ಪನೊಂದುಲ್ಲೇರು ನನ್ನ ಬಿಗ್ ಬಾಸ್ ಉಂಡತೆ ಓಕೆ ಗುಡ್ ನೈಟ್ ಮಾತ್ರೆಗ್ಲ ಪನೊಂದುಲ್ಲೇರು ಓಕೆ ಹೇಮಕ್ಕ ಇತ್ತು ಪುರ್ತು ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ನನ್ನ ಬಿಗ್ ಬಾಸ್ ಉಂಡತೆ ಬಿಗ್ ಬಾಸ್ಗೆ ಪೋಲೆ ಬೊಕ ತೂಪೇರೆ ನಾನು ಟಿವಿಡ್ ಸತೀಶನ್ನೇ 10 ಗಂಟೆಗೆ ಸೋಡಾ ಸರ್ಬತ್ ಪನೊಂದುಲ್ಲೇರು ಅಂದಂದು 10 ಗಂಟೆಗೆ ಸೋಡಾ ಸರ್ಬತ್ ಕಿಶೋರನ್ನೇ ಬತ್ತೇರು ಲೈವ್ಗೆ ಸ್ವಾಗತ ಕಿಶೋರನ್ನ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಲಿ ಕೋಡೆ ದಾನೆ ಲೈವ್ ಹಿಡ್ದು ಪೋಯ್ನಿ ಬೇಗ ಪನಂದಲೇರು ಕಿಶೋರನ್ನೇ ನೆಟ್ವರ್ಕ್ ಇಜ್ಜಿ ಕಿಶೋರನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಸ್ತ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಇನಿ ಒಂಚೂರು ಕರೆಕ್ಟ್ ಉಂಡು ಕೋಡೆ ದಾಲ ನೆಟ್ವರ್ಕ್ ಇತ್ತುಜಿ ಕಿರಣ್ ಅಣ್ಣ ಟಾಟಾ ಪನಂದುಲ್ಲೇರು ಟಾಟಾ ಕಿರಣ್ ಅಣ್ಣ ಈರ್ನ ಪುದಾರ್ ದಾದೆ ಎನ್ನ ಪುದಾರ್ ಸುರೇಂದ್ರ ಪ್ರಕಾಶ್ ಅಣ್ಣ ಎನ್ನ ಪುದಾರ್ ಸುರೇಂದ್ರ ಎಂದು ಕಿಶೋರ್ ಅಣ್ಣ ಉಲ್ಲಾರ ಲೈಕ್ ಕೊರ್ಲಿ ಲೈಕ್ ಕೊರ್ಲಪ್ಪ ಏರ್ ಲೈಕ್ ಕೊರ್ತಿಜಾರು ಒಂಜಿ ಲೈಕ್ ಕೊರ್ಲಿ
ತಿಂದಂಡ ಬುಡಾಯಾರು ಮೀಂದ ಪಾಯಸ ಬನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓಹೋ ಹೊರ ಮಲ್ಪೊಡ ಮೀಂದ ಪಾಯಸ. ಓ ಮೀನ್ ಪಾಯಸ ಆಪುಂಡಿಯೇ ಚಂದ್ರಾವತಿ ಅಕ್ಕ, ಓ ಮೀನ್ ಲಾಪುಂಡೆ. ಮೀಂದ ಪಾಯಸಕ್ಕೆ ಎಂದು ಜನ ಮೀಂದ ಉಪ್ಪಂಡು ಓಕೆ. ಪ್ರಕಾಶನೇ ಬಾಯ್ ಗುಡ್ ನೈಟ್ ಪನ. ಓಕೆ ಓಕೆ ಪ್ರಕಾಶ್ ಬ್ರದರ್ ಈತ್ ಬಿಡ್ತು ಲೈಕ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್. ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಪ್ರಕಾಶ್ ಬ್ರದರ್. ಓಕೆ ಓಕೆ ಬಾಯ್. ಮೀನ್ ದಾದ ಪಾಯಸ ಅಕ್ಕ ಅನ್ ಸತೀಶನಕ್ಕೆ ಏನಂದಲ್ಲೇರು. ಮೀನ್ ದಾದ ಪಾಯಸ ಮೀನ್ ದಾನೆ ಪಾಯಸ ಸತೀಶನ್ನ. ನೀನೇ ಕಡೆದು ಬಣ್ಣ ಪಾಯಸ. ಮೀನ್ ದದ್ದೇ ಪಾಯಸ, ಮೀನ್ದಾನೆ ಪಾಯಸ. ಸತೀಶನ ಯಾನಿನಿ ಫಸ್ಟ್ ಕೆನ್ನೆ ಅಕ್ಕ ಬನೊಂದುಲ್ಲೇರು. ಮೀಂದ ಪಾಯಸ ಫಸ್ಟ್ ಕೆನ್ನೆ ಸತೀಶನ್ನ ಎಡ್ಡೆ ಹಾಪುಂಡಿ ಅವು ಏರ್ ಮಲ್ದೇರಿ ಎಡ್ಡೆಪ್ಪದ ಕುರಿದ್ನ ಬಂಗುಡೆ ಲಾಯ್ಕ ಹಾಪುಂಡು ಬನೊಂದುಲ್ಲೇರು. ಅಂದಂದು ಕುರಿದ್ನ ಬಂಗುಡೆ ಲಾಯ್ಕ ಹಾಪುಂಡು ಪಾಯಸ ಹೋಗು. ಸೂಪರ್ ಪಾಯಸ. ಅರೆ ಯೂಟ್ಯೂಬ್ ಮಲ್ಪೊಲಿ ಅಂಚಂಡ ಚಂದ್ರತೇಕಗ್ ಏ ಮೀಂದ ಪಾಯಸ ಬರೋರು ಗೊತ್ತುಂಡತ್ತೆ ಎಂಗ್ಲೇ ಗೊತ್ತುಜ್ಜಿ. ಬಂಗುಡೆ ಪಾಯಸ ಅದೇ ಚಂದ್ರಾವತಿ ಅಕ್ಕ ಬಂಗುಡೆ ಪಾಯಸ. ಬಿನ್ನೇರೆ ಬೈಟಿನ ಗಮ್ಮತ್ತು ಇನ್ನು ಪದ್ಯ ಒಂದೊಂದು. ಕಿಶೋರ್ ಅನ್ನೇ ಪೋಯರ ಅಂದ್ ಅದು ಲೈಕ್ ಕೊರ್ಜರ ಅಂದ್. ಓಹೋ 15 ಜನ ಬೈದ್ದಿರು. ಸತೀಶನೇ ಬನೊಂದುಲ್ಲೆ ಚಂದ್ರಾವತಿ ಅಕ್ಕದಲ್ಲಿ ಒಂಜಿ ದಿನ ಪೂರ ಬರ್ಪ ಮಲ್ಪುಲೆ ಪಾಯಸ ಅಕ್ಕ ಬನೊಂದುಲ್ಲೇರು. ಅಂದಂದು ಮೀಂದ ಪಾಯಸ ಹೊರ ತಿನ್ನೋಡು ಮೀಂದ ಪಾಯಸ ತಿನ್ನೋಡನ ಚಂದ್ರಾವತಿ ಅಕ್ಕನ ಇಲ್ಲಗೆ ಪೋಡ ಆಪುಂಡು. ಆರು ಚಂದ್ರದಕ್ಕ ಸುಳ್ಳೊಂದು ತಿನ್ನಿದಾರ ಅಂದೆ ಮೀಂದ ಉಪ್ಪಾಡು ಬಂಡಕ್ಕ ನಮ್ಮ ಆರು ಸುಳ್ಳೊಂದು ತಿನ್ನಿಯಾರ ಅಂದು. ಚಂದ್ರಾವತಿ ಅಕ್ಕ ಬನೊಂದುಲ್ಲೆ ಸತೀಶನ ಎಲ್ಲೆ ಅಮ್ಮಡ ಪನ್ಲೆ ಬಾಬಾ ಪಾಯಸ ಮಲ್ಪರೆ ಮೀಂದ ಬನೊಂದುಲ್ಲೇರು. ಸತೀಶನ್ನ ಎಲ್ಲೆ ಅಮ್ಮಡ ಪನೊಡಿಗೆ ಪಾಯಸ ಮಲ್ಪರ ತುಲೆ ಚಂದ್ರಾವತಿ ಅಕ್ಕ ಪಂಡೇರು. ಎಲ್ಲೆ ಅಮ್ಮಡ ಪನ್ಲೆ ಬಾಬಾ ಪಾಯಸ ಮಲ್ಪರ ಮೀಂದ ಎಲ್ಲ ಮೀಂದ ಎತ್ತನ್ಲೆ ಸತೀಶನ್ ಅಮ್ಮಡ ಪಲ್ಲೆ ಪಾಯಸ ಮಲ್ಪರ ಮೀಂದ. ಅವು ಬಾಲೆ ಬಾಲೆ ಬಾಲೆಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು. ಓ ಬಾಲೆ ಆರು ಕಚ್ಚು ಮಲ್ಪೇರಿಗೆತ ಆರು ಬಾಲೆ ಐತೆ ಈಗ ಅಮ್ಮಡ ಪನೊಡತ್ತೆ ಅಂದಂದು ಎಂಕ್ಲೆಗ್ ಗೊತ್ತುಜ್ಜಿ ಮಲ್ಪರೆಗ್ ಫಸ್ಟ್ ಕೆನ್ನಿ ಎಂಕ್ಲು ಪನೊಂದುಲ್ಲೇರು ಸತೀಶನ್ನಿ. ಅವು ಎಡ್ಡೆ ಹಾಪುಂಡು ಸತೀಶನ್ನ ಅಮ್ಮಡ ಪನ್ಲೆ ಎಲ್ಲೆ ಎಂಚಿನೇ ಸುಳ್ಳಿ ಏನಂದೆ ಮೀಂದ ಪಾಯಸ ಇಜ್ಜಿ ಯಾರು ಬಕ್ಕಡ ತಮಾಷೆ ಮಲ್ತೀನಿ. ಚಂದ್ರ ಚಂದ್ರ ಹಾಯ್ ಹಾಯ್ ಬ್ರದರ್ ಚಂದ್ರ ಬ್ರದರ್ ಇರ್ಲ ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ ಲೈಕ್ ಸ್ವಾಗತ ರೇಗ್ ಎಂಚೊಲ್ಲಾರು ಒನಸಾಂಡೆ ದಾದ ಸ್ಪೆಷಲ್ ಲೈಕ್ ಕೊರ್ತಿಜಡಂಜಿ ಲೈಕ್ ಕೊರ್ಲೆ ಚಂದ್ರ ಬ್ರದರ್. ಡಬಲ್ ಟ್ಯಾಪ್ ಮಾಡಿ ಪ್ಲೇ ಸ್ಕ್ರೀನ್ ನಿಮಿತ್ತ ಲೈಕ್ ಬutton. ಮೀಂದ ಪಾಯಸ ಹಾಪುಂಡು ಮೀಂದ ಉಪ್ಪಡ ಹಾಪುಂಡು ಮೀಂದ ಗಸಿ ಹಾಪುಂಡು ಮೀಂದ ಸುಕ್ಕ ಹಾಪುಂಡು ಮೀಂದ ಫ್ರೈ ಹಾಪುಂಡು ಮೀಂದ ಸಾರು ಮೀಂದ ಕಬಾಬ್ ಹಾಪುಂಡು ಮೀಂದ ಸಾರು ಮೀಂದ ಸಾರು ಹಾಪುಂಡು ತವಾ ಫ್ರೈ ಆಪ್ ಮೀಂದ ತವಾ ಫ್ರೈ ಹಾಪುಂಡು ಕೊಂಚ ಬಾರದಿ ರೇಟ್ ಕಟ್ ಮೀಂದ ಮೀಂದ ಗೊತ್ತು ಬಾರದಿ ರಂಜಿ ಕಟ್ಟದಂಜಿ ಮಲ್ಪೆರತ್ತ ತವಟ್ಟು ಐಕೇನಂಜಿ ಪುದರುಂಡು. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆ ರಿಜ್ಜಿಂಡ ನಾಗವಲ್ಲಿಡ ಪನ್ಲೆ ಮಲ್ಪರೆ ಕಲ್ಪಲೆ ಪನೊಂದುಲ್ಲೇರು. ಲೈವ್ಗ್ ಬರೋಲಿ ಆತ ಪಾಯಸ ತಿಂದು ಎಲ್ಲೇ ಪನೊಂದುಲ್ಲೇರು ಸತೀಶನ್ನೇ. ಬರೋಲಿ ಬರೋಲಿ ಲೈವ್ಗ್ ಬರ್ರವಂತೆ ಪತ್ತೊಂದೆ ಬಲ್ಲೆ ಅತ್ತ ಟಾಯ್ಲೆಟ್ ಗುಲ್ಲಡ ಪಕ್ಕ ಅತ್ತೆ ಮೊಬೈಲ್ ಲೈವ್ ಕಿದಿದ್ದು ಮೀಂದ ಇಡ್ಲಿ ಹಾಪುಂಡು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಓಹೋ ಮೀಂದ ಇಡ್ಲಿಲ ಹಾಪುಂಡತ್ತೆ. ಸವಿತಕ್ಕ ಬತ್ತೀರ ಹಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೇರು. ಬಲೆ ಬಲೆ ಸವಿತಕ್ಕ ಎಂಚೊಲ್ಲಾರು ಲೈವ್ಗ್ ಸ್ವಾಗತ ರೇಗ್ ಒನಸಾಂಡೆ ಸವಿತಕ್ಕನ ದಾದ ಸ್ಪೆಷಲ್ ಇನಿ
ಸತೀಶನೇ ನಾಗವಲ್ಲಿ ಲೆಸುಂದೆ ಬರ್ಪೇವನಂದುಲ್ಲೆ ನಾಗವಲ್ಲಿ ಲೆತೊಂ ಬರ್ಪೇರಿಗೆ ಸವಿತಕ್ಕ ವನಸಾಂಡೆ ದಾದ ಕಜಿಪ್ಪು ವನಸಾಂಡ್ ಸವಿತಕ್ಕ ಎಂಕ್ಲೆಗ್ ಟೊಮೆಟೊ ಸಾಂಬಾರ್ ಇರೆಗ್ ದಾದೆ ಎಕಡಂಜಿ ಸವಿತಕ್ಕ ಬತ್ತೇರು ಇತ್ತಂಜಿ ಸವಿತಕ್ಕ ಬತ್ತೇರು. ಸವಿತಕ್ಕ ಇರೆಗ್ ದಾದ ಸ್ಪೆಷಲ್ ಸವಿತಕ್ಕಾಗ ಚಪಾತಿಗೆ. ಚಂದ್ರವತಿ ಅಕ್ಕ ವಯಸ್ಸ ಮಾತಲ್ಲ ಆಪುಂಡು ಪಾಯಸ ಮಾತಲ್ತಲ ಆಪುಂಡು ಅಂದ್ ಚಪಾತಿ ಸತೀಶನ್ನೆ ಊರು ಒಲ್ಪ ಚಂದ್ರವತಿ ಅಕ್ಕ ಈರ್ನ ಸರಿ ಪನ್ಲೆ ಬನಂದಲ್ಲೇರು. ಚಂದ್ರವತಿ ಅಕ್ಕ ಈರ್ನ ಊರು ಒಲ್ಪ ಅಂದ್ ಸರಿ ಪನ್ನಡಿಗೆ ಯಾರನ್ನ ಅವ್ರು ಕಾರಿಂಜತೆ ಸತೀಶನ್ನ ಮುರಣಿ ಪಂತೆರತ್ತೆ. ಸವಿತಕ್ಕ ಟೊಮೆಟೊ ಸಾರು ಬನಂದುಲ್ಲೇರು ಟೊಮೆಟೊ ಸಾರ ಎಂಗ್ಲೆಗ್ಲ ಟೊಮೆಟೊ ಸಾರು ಅಲ್ಲ ನಾಗೇಶನ ಬತ್ತೇರತ್ತ ಹಾಯ್ ಪನಂದುಲ್ಲ ರಾಯ್ ನಾಗೇಶನ್ನ ಬಲ್ಲೆ ನಾಗೇಶನ ಉಣಸ್ ಮಲ್ತ್ ಬತ್ತಿನೇರು ಅವು ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ಅವು ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ ಅವು ಚಂದ್ರವತಿ ಅಕ್ಕ ಐತ್ ಪೊರ್ತು ಲೈವ್ ಹೊಡಿತಾರತ್ತೆ ಲೈವ್ ಹೊಡಿತ್ ಸಪೋರ್ಟ್ ಮಲ್ತಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಎಲ್ಲೆಲ ಬಲ್ಲೆ ಎಲ್ಲಂಜಿಲ ಬಲ್ಲೆ ಐತೆಲ್ಲಂಜಿಲ ಬಲ್ಲೆ ದಿನಲ ಬರೊಂದಿಪ್ಪುಲೆ ಲೈವ್‌ಗು ಪಾತೆರೊಂದಿಪ್ಪುಲೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಮರಪೊಡ್ಚಿ ನಾಗೇಶನ್ನೆ ಒಂಜಿ 90 ಸತೀಶನ್ನೆ ಮೀನ್ದ ಪಾಯಸ ಮಲ್ಪೆರತೆ ಐಕ್ ಊರು ಒಲ್ಪ ಕೇನಿ ಅಂದ್ ಆತುಲೆ ಊರು ಒಲ್ ಕೇನಿ ಕಾರಿ ಗುಡ್ ನೈಟ್ ಪಂಡೇರ್ ತುಲೆ ಸತೀಶನ್ನ ನನ್ನ ಬರ್ಪುನ ಬೊರ್ಚಿಂದ ಆರ್ ಬೇಗನೆ ಪಂಡುದು ಬುಡೀರ್ ಆವು ಮಾತೆರೆಗ್ಲ ಗುಡ್ ನೈಟ್ ಪಂಡೇರಾರ್. ಇಜ್ಜಿಜ್ಜಿ ಉಲ್ಲೆರ್ ಕಾರಿಂಜಯೆ ಬಾಬಾ ಕಾರಿಂಜದ ಮಂಗೆ ಅತ್ತು ಪನೊಂದುಲ್ಲೇರ್ ಕಾರಿಂಜದ ಮಂಗೆ ಅತ್ತುಗೆರ್ ಸತೀಶನ್ನೆ ತೆಲ್ತೊಂದುಲ್ಲೇರ್. ನಾಗೇಶನ್ನಾಗ್ಲ ಒಂಜಿ ತೆಲ್ಕೆ ಬತ್ತುಂಡು ನಾಗೇಶನ್ನ ಹಾಯ್ ಎಂಕ್ಲೆಗ್ ಪೂರ ಮಂಗೆ ಮಲ್ತ್ ಪೋಯರತೆ ಅಂದಿ ಎಂಕ್ಲೆನ್ ಪೂರ ಮಂಗೆ ಮಲ್ತ್ ಪೋಯೆರ್ ಇತ್ತೆದ ಲಾಸ್ಟ್ ಕಾರಿಂಜದ ಮಂಗೆ ಅತ್ತು ಬಂಡೇರ್ ತುಲೆ ಚಂದ್ರವತಿ ಅಕ್ಕ ಕಾರಿಂಜಯೆ ಬಾಬಾ ಕಾರಿಂಜದ ಮಂಗೆ ಅತ್ತು ಬಂಡೇರ್ ಎಂಕ್ಲೆನ ಮಂಗೆ ಮಲ್ತ್ ಪೋಯೆರಾರ್ ಪಾಯಸ ಆಪುಂಡು ಇಡ್ಲಿ ಆಪುಂಡು ಪಂಡದು ಮಂಗೆ ಮಲ್ತ್ ಪೋಯೆರ್ ತುಲೆ ಮೀನ್ದ ಪಾಯಸ ಆಪುಂಡು ಮೀನ್ದ ಇಡ್ಲಿ ಆಪುಂಡು ನಿದ್ರೆ ಆಪುಂಡು ಮಾರ್ರೆ. ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಲೈವ್ ಎಂಡ್ ಮಲ್ಪುಂಡು ನನ್ನ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಈತ್ ಬತ್ತು ಸಪೋರ್ಟ್ ಮಲ್ತಾರ್ ಮಾತೆರ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗ್. ಸತೀಶನ್ನ ಗುಡ್ ನೈಟ್ ನಾಗೇಶನ್ನ ಗುಡ್ ನೈಟ್ ಚಂದ್ರವತಿ ಅಕ್ಕ ಸತೀಶ್ ಬಾಬಾ ಇರೆನ ಊರು ಒಲ್ಪಗೆ ಚಂದ್ರವತಿ ಅಕ್ಕಕ್ಕೆ ಅಂದುಲ್ಲೇರ್ ಸತೀಶ್ ಬಾಬಾ ಇರೆನ ಊರು ಒಲ್ಪಗೆ ಆರ್ನ ಊರು ಪೆರ್ಡೂರ್ಗೆ ಚಂದ್ರವತಿ ಅಕ್ಕ ಅರೆ ಗೊತ್ತಾಪುಜಿ ಕಾರಿಂಜದರೆಗ್ ಪೆರ್ಡೂರ್ ಓಲೊಂದು ಗೊತ್ತುಂಡು ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶನ್ನೆ ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಚಂದ್ರವತಿ ಅಕ್ಕ ಗುಡ್ ನೈಟ್ ಮಾತೆರೆಗ್ಲ ಲೈವ್ ಗೊತ್ತ ಮಾತೆರೆಗ್ಲ ಗುಡ್ ನೈಟ್ ನನ ಲೈವ್ ಎಂಡ್ ಮಲ್ಪುನು ಎಲ್ಲ ತಿಕ್ಕಗ ಎನ್ನ ಪೆರ್ಡೂರ್ ಪನೊಂದುಲ್ಲೆರ್ ಸತೀಶನ್ನೆ ಪೆರ್ಡೂರ್ ಚಂದ್ರವತಿ ಅಕ್ಕ ಅರ್ನ ಪೆರ್ಡೂರ್ ಅವೆ ಇರೆಂಚಿ ಉಡುಪಿ ಸೈಡ್ ಬತ್ತಾರಡ ಗೊತ್ತಾಪುಂಡು ಪೆರ್ಡೂರ್ ಪಂಡ ಮಾತೆರೆ ಗೊತ್ತುಂಡು ಪನ್ಪೇರು
ಓಕೆ ಓಕೆ ಬಾಯ್ ಮಾತಾರೆಗ್ಲಾ ಬಾಯ್ ಬಾಯ್ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಟಾಟಾ ಬಲ್ಲೆ ಪೂರ ಕ್ಲಿಪ್ಲ ಟಾಟಾ ಮಾತಾರೆಗ್ಲಾ ಎಲ್ಲ ತಿಕ್ಕಗ ಎಡ್ ಮಂಟೆಗ್ ಎಲ್ಲ ತಿಕ್ಕಗ ಎಲ್ಲ ತಿಕ್ಕಿ ಎಡ್ ಮಂಟೆಗ್ ನಾನು ಒಂಚೂರು ಲೈವ್ ಎಂಡ್ ಮಲ್ಪುನ ಒಂಚೂರು ಬೇತೆ ಬೇಲೆ ಉಂಡು ಅಂಚ ಎಡಿಟ್ ಮಲ್ಪರುಂಡು ಓಕೆ ಓಕೆ ಮಾತಾರೆಗ್ಲಾ ಸಪೋರ್ಟ್ ಮಲ್ತಾರ ಈತ್ ಪೊರ್ತು ಬತ್ತುದು ಮಸ್ತ್ ಥ್ಯಾಂಕ್ಸ್ ಬಾ ಬಾಯ್ ಬಾಯ್ ಬಾಯ್